ಹಾಯ್, ಹಲೋ, ನಮಸ್ಕಾರ. ನಮ್ಮ ಟಿವಿ ತೂಪುನಂಚಿನ ಮಾತ ತುಳುನಾಡು ಉಪ್ಪುನಂಚಿನ ಅಂಜನೆ ತುಳುನಾಡು ಇಜ್ಜಿನ್ಲ ದೂರ ಇತ್ತಿಲ್ಲ ಯೂಟ್ಯೂಬ್ ದ ಮೂಲಕ ನಮ್ಮ ಟಿವಿ ತೂವೊಂದು ಉಪ್ಪುನಂಚಿನ ಮಾತ ಆತ್ಮೀಯವಾನಂಚಿನ ತುಳುವರಿಗೆ ಆತ್ಮೀಯವಾನಂಚಿನ ಸೊಲ್ಮೇನೆ ಸಂದಾವೊಂದು ನಿಕ್ಲಿನ ಮಾತೆರೆಲ್ಲ ಆತ್ಮೀಯವಾದ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲುಪಾಲೆ ಎಸಲ್ ಮೂಜಕ್ ಏದುಕೊನೊಂದುಲ್ಲ. ಖಂಡಿತವಾದ್ಲ ಮೂಲು ತಿಕ್ಕುನು ದಾದ ನಾಡ ತೆಲಿಕೆ ಅವಲ ಬಂಜಾರ ತೆಲಿಕೆ ದಿಕ್ಕುನಂಚಿನ ಒಂಜಿ ತುಳುನಾಡದ ವೇದಿಕೆ ಇತ್ತಿನಾಡ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನಡು ಮೂಡಿನಂಚಿನ ಈ ಒಂಜಿ ವೇದಿಕೆಯನ್ನು ಖಂಡಿತವಾದ್ಲ ಪನೊಲಿ. ಎತೋ ಕಲಾವಿದರಿಗೆ ಬದುಕಿಡು ಒಂಜಿ ಸಾದಿನ್ ತೋಜಾಯಿನಂಚಿನ, ಬೊಲ್ಪುನ ಕೊರನಂಚಿನ ವೇದಿಕೆಯನ್ನು ಖಂಡಿತವಾದ್ಲ ಪನೊಲಿ. ಆ ಕಲಾವಿದರು ಬತ್ತದ ನಿಕ್ಲಿನ ತೆಲುಪಾವನದ ಒಟ್ಟುಗು ತೆಲಿಕೆದ ತಮ್ಮನನ್ನು ಕೊರ್ದು ಮನಸ್ಸಿಗೆ ಶಾಂತಿ, ಬದುಕಿಡು ಸುಖನು ಕೊರ್ರೆಗ್ಲ ಕಾರಣೀಭೂತರ ಪನ್ನಡ ಖಂಡಿತವಾದ್ಲ ಅವು ತಪ್ಪಾಯರ ಸಾಧ್ಯ ಇಜ್ಜಿ. ಅಂಚನೆ ಒಂಜಿ ಲೇಸಿನ ಸುರು ಮಲ್ಪುನಗ ಐತ ಕೇರಿದ ಸುತ್ತು ನಡೆದೊಂದುಂಡು. ಈ ಒಂಜಿ ಸುತ್ತು ಆವಡ್ ನಾಂಡ ಈ ಕೂಟನು ಉಂಡು ಮಲ್ತಿನಕಲು ನಮ್ಮೊಟ್ಟಿಗೆ ಖಂಡಿತವಾದ್ಲ ಉಪ್ಪಡು. ಸುರುಕಾದು ನಮ್ಮ ತುಳುನಾಡದ ಸೂಪರ್ ಸ್ಟಾರ್ ಪಂಡಿನ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮ್ಮೊಟ್ಟುಗುಲ್ಲರು. ಜೋರಾಯನ ತಾಟಿನ ಕೊರ್ಲೆ. ಅಂಜನೆ ಆರಣಿ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಲ್ಲ. ಅಂಚನೆ ಒಂಜಿ ಕಾರ್ಯಕ್ರಮದ ಕುಡ ಒಂಜಿ ರೂವಾರಿ ಪನುಲಿ ಬೇದಿ ಇರ್ಲಾತ ನಮ್ಮ ಟಿವಿದ ಗುರುಕಾರಾಯನಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್. ಸೊ ಆರ್ಲ ನಮ್ಮೊಟ್ಟುಗುಲ್ಲರು. ಜೋರಾಯನ ತಾಟಿನ ಒಟ್ಟುದು ಅರಣ್ಯ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನುಡು. ಅಂಚನೆ ಕನ್ನಡ ಭಾಷೆಡ್ ಒಂಜಿ ಮಾಮಲ್ಲ ಸಂಗೀತ ಮಾಂತ್ರಿಕ ಇತ್ತಿನ ವೇದಿ ಏರ್ಲಾತ ನಮ್ಮ ಊರುದಾರು ಅವು ಗುರು ಕಿರಣ್ ಪನ್ಪುನಾರು. ಗುರು ಅಣ್ಣನ ಮೊಟ್ಟುಗುಲ್ಲರು. ಜೋರಾನ ತಾಟಿ ಕೊರ್ಲೆ. ಅರಣ್ಯ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡು. ಅಂಜನೆ ಬಾರಿ ಪೊರ್ಲ ಗಂಟದ ಪಾಕಿ ಹೆಗಡೆಲ್ಲ ನಮ್ಮ ಒಟ್ಟುಗುಲ್ಲೇರು. ಸೊ ಅರೆಗೆ ಒಂಚೂರು ತಾಟಿ ಜಾಸ್ತಿ ಕೊರ್ಲೆ. ಅರಣ್ಯ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡೆ. ಅಂಜನೆ ನಮ್ಮ ಮಿತ್ ಮೋಕೆ ದೀದು ನಮ್ಮೊಟ್ಟು ಪುನಂಚನ ಸುರೇಶ್ ಶೆಟ್ರುಲ್ಲೇರು. ಅರೆಗ್ಲ ಜೊರಾಯ್ನ ಚಪ್ಪಾಳೆದ ಒರಟು ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಂಡ. ಅಂಜನೆ ನಮ್ಮೊಟ್ಟಿಗೂ ಹಿಂದೂ ಮುಖಂಡ ನಂಚಿನ ಸತ್ಯಜಿತ್ ಸುರತ್ಕಲ್ ಉಲ್ಲೇರು. ಜೋರಾಯ್ನ ತಾಟಿನ ಕೊರತು ಅರೆಲ್ಲ ಆತ್ಮೀಯವಾದ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊಂಡಿಲ್ಲ. ಅಂಜನೆ ಮುಂಬೈ ಬಂಟರ ಸಂಘದ ಅಧ್ಯಕ್ಷರಾದ ನಂಚಿನ ನಮ್ಮ ಮಾತ ಮೋಕೆದ ಎಂಗಲ್ ಅಂಜನಕ್ಲಿಗೆ ಒಂಚೂರು ಕಲೆಟ್ ಸಾಧಿ ತೋಜಾವನಾರನ್ ಪಣ್ಣನ ಖಂಡಿತವಾದ್ಲ ತಪ್ಪತ್ತು ವಿಶ್ವನಾಥ್ ಶೆಟ್ರುಲ್ಲೇರು. ಜೋರಾಯ್ನ ತಾಟಿ ಕೊರ್ಲೆ. ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡ. ಖಂಡಿತವಲ್ಲ ನಿಗ್ಲಿ ತೂದು ಪರ ಸ್ಟೇಜ್ ಸೆಟ್ಟಿಂಗ್ ಒಂಚೂರು ಅಂಚಿಂಚಿ ಬೇತ ಮಾತ ಆತನು ನಿಗ್ಲಿ ಇನ್ನೊಂದು ಬರುಂದಾನ ಚೇಂಜ್ ಆಂಡ್ ಸ್ಟೇಜ್. ಖಂಡಿತವಾದ್ಲ ಅವು ದಾದ ಅಂದ್ ಬಂದ ನನ್ನ ದುಂಬುಗು ಬರ್ಪುನಗಲು first round, quarter final, semi final ಬಾರಿ ಪೊರ್ಲ ಗಂಟದ ಪ್ರದರ್ಶನ ಕೊರ್ದು ಇಡೀ ತುಳುವೆರನ್ನು ತೆಲ್ಪಾದಿ ಇತ್ತ ಅಕೇರಿಗೆ ಈ ಒಂಜಿ ಎಸಲ್ ಮೂಜೆತ ಅಕೇರಿದ ಸುತ್ತುಗು ಬತ್ತದು ಮೂಲು ತೆಲಿಪಾವನಂಚಿನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಬೇತೆ ಏರ್ಲಾತ್ ಪ್ರಸಿದ್ಧಿ ಪರ್ಕಳ ಬನ್ಪುನಂಚಿನ ಒಂಜಿ ತಂಡ ತೆಲುಪಾಯರ ರೆಡಿ ಆದುಲ್ಲೆರ್. ಅಗಲ್ನ ವಿಚಾರ ದಾದ ಅಂದ್ ಪಂಡಿನ ಗುತ್ತುದ ಇಲ್ಲಡೆ ನಡಪುನಂಚಿನ ವಿಚಾರ ತೊಂದು ಐಟ್ ತೆಲಿಪಾವನಂಚಿನ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಜೋರಾಯನ ತಾಟಿದ ಹೊರಟು ಅಕ್ಲೇನು ಎದುಕೊಂಡ. ಮುಲ್ಕಿ ಮೂಡಬಿದ್ರು ಕ್ಷೇತ್ರದೊಂಜಿ ದಾಖಲೆ ಬರೆತಿನ ರಾಜಕಾರಣಿ ಇತ್ತ ಸಚಿವರಾದುಲ್ಲೇರು. ಸಚಿವರನ್ನ ರಡ್ಡ್ ಎಡ್ಡೆಪ್ಪದ ಭಿನ್ನಾದಿಗೆ ನುಡಿ ದಯದಿದ್ದು ಮಾತೆಲ್ಲವರ ತಾಟಿ ಬಟ್ಟೋಡು ಸಚಿವರೇಗ. ನಮ್ಮ ಟಿವಿ ಒಟ್ಟುಗು ಜಂಟಿಯಾದ ಮಲ್ಪನಂಚಿನ ಬಲೆ ತೆಲ್ಪಾಲೆ ಸೀಸನ್ 3 ಕಾರ್ಯಕ್ರಮಕ್ಕೂ ಹಾರ್ದಿಕವಾಯಿನ ಶುಭಾಶಯನ ಪನೊಂದು. ನಮ್ಮನ ತುಳುನಾಡದ ಜನ ನನ್ನ ಭಾರಿ ಆಸೆ ಪಡಪೇರು, ಭಾರಿ ಖುಷಿ ಪಡಪೇರು. ಅಂಚಿನ ಖುಷಿ ಆಪುನ ಒಂಜಿತ್ನ ಭಾರಿ ಪುರ್ಲದ ಕಾರ್ಯಕ್ರಮ ಒಂದು ಯಶಸ್ವಿ ಆವಡು ಪಂಡದು ಹಾರೈಸಾಬೆ. ಸೊಲ್ವೆಲು ಅಭಯ್ ಚಂದ್ರ ಜನರಿಗೆ. ಭಿನ್ನಾದಿಗದ ಪೀಟೋಡು ಪೋದು ಮುರ್ತಾವಡು ಓಲಗೌಡು ಬಂದು ಕೇನೊಂದು ಬಂದಲೆ ಇತ್ತ ಕಾರ್ಯಕ್ರಮ ದುಬ್ಬಕನೊಂದುಲ ಬಲೆ ತೆಲಿಪಾಲೆ ಏಸಾಲ್ ಮುಜೆತ್ತ ಆ ಕೇರಿದ ಸುತ್ತು. ಎಂಕಲು ಕಿಂಜ ಕಲಾವಿದರು. ಎಂಕಲೆಂಗ್ ಎಂಕಲೆಗೊಂಜಿ ದುಂಬು ಪಸತ್ತಿನ ಗುಲ್ ಪನ್ನೆರಡ ನಮ್ಮ ನಮ್ಮ ಟಿವಿದಗಲು ಶಿವಶರಣ್ ಶೆಟ್ಟರ್ ಬೊಕ್ಕ ಸಿಬ್ಬಂದಿಲು ಬೊಕ್ಕ ವಿಜಯನಾಥ್ ವಿಠಲ್ ಶೆಟ್ಟರ್ ಅಗಲೊಂಜಿ ಬಲೆ ತೆಲಿಪಲೆ ಪನ್ಪಿನ ಒಂಜಿ ಪ್ರೋಗ್ರಾಮ್ ದೀನೇಟ್ ನಮ್ಮೊಂಜಿ ಇಡಿಮುಟ ಬತ್ತದ. ಆ ಒಂಜಿ ಬಲೆ ತೆಲಿಪಲೆ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ಪನ್ಪಿನ ಒಂಜಿ ಸ್ಟೇಜ್ ಇಡು ನಮ್ಮೊಂಜಿ ಬತ್ತದ ಪರ್ಫಾರ್ಮೆನ್ಸ್ ಕೊರೊಡ್ಡ ಐಕ್ ಕಾರಣನೇ ಈ ನಮ್ಮ ಟಿವಿ ಶಿವಶರಣ್ ಶೆಟ್ಟರ್ಲ ಸಿಬ್ಬಂದಿಲ್ಲ. ಬಲೆ ತೆಲಿಪಲೆ ಪ್ಲಾಟ್ಫಾರ್ಮ್ ಒಂಜಿ ವೇದಿಕೆ ಎನ್ನ ಹೊಸ ಹೊಸ ಕಲಾವಿದರಿಗೆ ಒಂಜಿ ಎಡ್ಡೆ ಒಂದು ಇಂಚಿತ್ನ ಶೋ ಒಂದು ತುಳುನಾಡು ಒಂಜಿ ರಿಯಾಲಿಟಿ ಶೋ, ಬಾರಿ ಎಡ್ಡೆ ಶೋ. ಜನಕ್ಲೆಗ್ ಹೊಸ ಹೊಸ ಕಲಾವಿದರ್ನ ಪರಿಚಯ ಆಪುಂಡು. ಆ ಫೈನಲ್ ಎಂಚ ಮಲ್ಪುನ ಎಂಕ್ಲು ಅಂದಾಜಿ ಮಲ್ತೊಂದುಲ್ಲ ಸರ್. ದೇಪನಗ ಕಾಮಿಡಿ ಅವಡು ಜನಕ್ಲಿ ತೆಲ್ಪವನ್ ಪನ್ನ ಬಾರಿ ಕಷ್ಟದ ವಿಷಯ. ಆ ಫೈನಲ್ ಒಂಜಿ ಎಡ್ಡೆನ ಸ್ಕ್ರಿಪ್ಟ್ ಕೊರ್ಪ ಆಂಡ ಎಂಕ್ಲು ಪ್ರೈಸ್ಗಂದೇ ಆ ಮಲ್ತೊಂದು ಎಂಕಲೆಗ್ ಫೈನಲ್ ಬೋದಿನವೇ ಒಂಜಿ ಪ್ರೈಸ್ ಅಂದ್ ಆಂಡಲ. ಎಂಕ್ಲು ಜನಕ್ಲೆಗ್ ಒಂಜಿ ತೆಲ್ಪೋಡು ಪನ್ಪಿನ ಒಂಜಿ ಮನಸ್ಸು ಇದ್ದು ಆತ್ ಪೊರ್ಲುದ ಸ್ಕ್ರಿಪ್ಟ್ ಕೊರ್ಪ. ಎನ್ನ ನಾಲ್ಕು ಜೀವ ಪೋಂದುಂಡು ಅಲ್ಪ ಕಂಡು ನೀರಿಚ್ಚಿ ಐತ ಅಲ್ಲಿ ಕೈತ ಕಂಡದ ನೀರು ಜೀವ ಪೋಂದುಂಡಿ. ನಮ್ಮ ಎರ್ಲೆಗ್ ನೀರಿಚ್ಚಿ ಐತ ಜೀವ ಪೋಂದುಂಡು. ಈರ್ ನೆಡೆ ಜೀವ ಜೀವ ಪಣಂದುಲ್ಲಾರು. ಇಲ್ಲಡೆ ನಾನು ಪಂಪುಡೆ ನೀರು ಬಿಡ್ರೆ ಬಂದಿನತ್ತೆಯ. ಎಂಚ? ಪಂಪುಡೆ ನೀರು ಬಿಡ್ರೆ ಬಂದಿನತ್ತ. ಈರ್ನ ಪಂಪ್ ಹಾಲ ತಿನ್ನತೆ. ನಾದಮೆ. ಅಲ್ಲಿ ಶೆಡ್ಡಿನ ತಗಡನು ಮಾರೆ ನಮ್ಮ ಮಿಜರು ಮೆಸರ್ ಬಾತಂ ಪೋತೇರು. ಏರಿ ವೈಕ್ ಬಸ್ ಓತಿನಾರು. ಅವರ ರಾಕೆಟ್ ಮಲ್ಪೆರುಂಡು. ಅಲ್ಲ, ಟ್ಯಾಲೆಂಟ್ ಮೇ ಟ್ಯಾಲೆಂಟ್. ಅವು ಬಿಡಿಯೇ, ನಮ್ಮ ಕೆದುಟು ನೀರು ಖಾಲಿ ಆತನತ್ತ. ಅಲ್ಲ. ಒಂದ್ ಕೆಲಸ ಅಲ್ಪಗನ ಮಂಗಳ ಗ್ರಹಟ್ ನೀರುಂಡಿಗೆ ಕೊಣಕನ. ಮೆಲ್ಲ ಬನ್ನು ಮಾರೆ. ಹಾ. ಎಮ್ ಎಲ್ ಎನಗೆಲ್ಲ ಗೊತ್ತಂಡ ಇತ್ತೇನೆ ಸಕ್ಲೇಶ್ ಬುರುಟು ಪೈಪ್ ರಾಶಿ ಮಾಡ್ತೀವಿ. ಮೆಲ್ಲ ಬನ್ ಸುರುಕು. ನಮ್ಮ ನೇತ್ರಾವತಿ ತುದೇನಿ ಎಂಚ ಓರ್ಪುಣಂದು ನಮ್ಮ ತೂವಡು ಮೇ. ಅವೇನ್ ಬೇಲೆ ಆಗುಲ್ ಮಲ್ಪಡ್ತೀವಿ. ಗೊತ್ತಾಗುತ್ತಾ? ಹಾ, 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 ಹಾ. ಇದಲ್ಲ ಇದಲ್ಲ ಓಲಲ್ಲು ಕಟ್ಟ ಮುನಿಟ್ಟು ಪಕಿರ್ ಸಾವಿರ ದಿಪ್ಪುನು ನಮ್ಮ ಬೇಲೆದ ನೇತ್ರತ್ತಮ್ಮೆ. ಆನಂದ್ ಹಾ. ಫಿಗರ್ ಲಾಯ್ಕುಂಡು ಅಂದ. ಎಂಚ? ಫಿಗರ್ ಲಾಯ್ಕುಂಡು. ಫಿಗರ್ ಲಾಯ್ಕುಂಡು ಅಂಡ ಇರೆ ಸುಗರ್ ಉಂಡೆ. ಸುಗರ್ ಇತ್ತಿಜಮೆ ಈ ಬರೆತಿನಂಚ. ತಾಯೆ ತಾದೆ ಇಲ್ಲಡ ಆತ ಪೊರ್ಲುದ ಬುಡೆ ದಿಪ್ಪನಗ ಬ್ಯಾತಕ್ ತೊಡುಬುಡ್ ಪರತ. ತುಡುಬುಡಂದೆ ಸೈಪುನ ಎನ್ನ ಸುರುತ ಬುಡಿದಿ ತೀರ್ಬೋದು ಇಲ್ಲ. ಕೊಂಜಿ ಗುರ್ಕರ್ಮೆ ಬೋಡು ಪಂಡದು ಒಂಜಿ ಪೊಣ್ಣು ಪೊದು ನಿನ್ನಡ ನಾಡ್ರೆ ಪಂಡೆ ಅಂದ. ಅವನ್ ಒಂಜಿ ಪೊದು ನಾಡ್ದು ಕೊರ್ರೆ ಪಂಡೆ. ಹಾ. ಈ ಪೋದು ಆ ಪೇಟದ ಪೊಣ್ಣನ್ನ ನಾಡ್ಕೊರ್ತಾ ಮಾರ. ಅಲ್ಲಿಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಗೊತ್ತನ ಬೇ. ಯಾನೊಂಜಿ ತುಳುನಾಡದ ಸಂಸ್ಕೃತಿ ಕಲ್ಪ ಕೊರ್ಪನ ಬಂಗ ತುಣ ಬಡ್ಚಿ ಗೊತ್ತನ. ಆಂಡ ಒಂಜಿ ಬೇ ಖಾಲಿ ನಲ್ಪುನನೇ ಮರಲ ಅಲ್ಲಿಗೆ ಗೊತ್ತನತ್ತ. ಆಂಡ ಏನ ಮನ್ಪುನ್ ಮನಿಗೆ ಬಾರಿ ಬೇಜಾರ್ದ ವಿಷಯ ಮೇ. ಮದ್ಮೆ ಅದು 2 ವರ್ಷ ಆಂಡ್ ಫಲ ಇಚ್ಚಿ. ಈರು ಗೊಬ್ಬರ ಭಾಡಿ ಅಲ್ಲಕ್ಕೆ ಫಲ ಬರ್ಪಿ. ಐಕ್ಕಮೆ. ಕಂಗ ಕಂಗಿಗೆ. ಹಾ, ಅಂಚವನ್ ಅಲ್ಲಯ್ಯ ಕಂಗಡಿ ಬಜ್ಜೆ ತಾಳು ನಾನು ಬೇ ದಲೆ ಬಾಜನ್ ಪೂರ ಅಡಿ ಮೇಲೆ ಮಲ್ತೊಂದುಲ್ಲ ಮಾರೆ. ದಾದ ಮಲ್ತೊಂದುಲ್ಲಲ್ಲ ಪೋಯ ತೂದ್ರಲ್ಲ ಪೋಯ. ಯಾವ ಉಂಟಾಳೆ ತುಕ ಗಂಡ ಪ್ರಸಾದ ಕೊರು. ಗಂಧ ಪ್ರಸಾದ ಗಟ್ಟಿ ಆತನು. ಸಂಸ್ಕೃತಿ ಸಂಸ್ಕೃತಿ. ಈ ನಮನಿ ಯಾಸಗಟ್ಟನು ಮಾರೆ. ಆ ಎಂತೂ ಹಳ್ಳಿದೆ ಸೈಯಾಡು ನಿಕ್ ಪ್ಯಾಟದಲ್ಲಿಗೆ ಬುದ್ಧಿ ಇಜ್ಜತಿ. ಈ ನಮನಿ ಲಾಗಟ ಪಾಡೋಣ ಬರ್ಪತ್ತ ಅವ ನಿಕ್ ನಮ್ಮ ಟಿವಿದಾಗೆಲ್ಲ ಬಲೆ ತೆಲ್ಪಾಲೆದು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪ್ರೋಗ್ರಾಮ್ ಉಂಟು ನಮ್ಮ ಟಿವಿದಾಗೆಲ್ಲ. ಐಕ್ ಪೋತು ನಲ್ಪೆರ ಪೋಲೆ ನಿಕ್. ಬಾಕಿ ಹೊಡ್ಚಿ ಬಾಕಿ ಹೊಡ್ಚಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಎರೆಗ್. ಎರೆಗಿದೆ. ಅವ ಮಮ್ಮಿನ ಗಲೆಗತ್ತ ಏನ್ ಮಮ್ಮಿ ಆತನ ನವೀನರ್ ಏನನ ಇಷ್ಟೆಲ್ಲ ಅಮ್ಮಿ ಲಿಪ್ಪಿ ಇರೆಗೆ ಆತ ಕಮ್ಮಿ ಅವು. ಅವನ್ನ ಅಮ್ಮಿ. ನಿನ್ನ ಹೆಂಚಿನ ಮೆಪಿದಮು. ಅತ್ತ ಅನ್ನಮ್ಮ ಅಂದ ಅವನ್ನ. ಮಕೆಂಚಿನ ಇದಲ್ಲದೆ ಈ ಬರ್ನಗ ಇಂಚ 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 ಕೇಂಡತ ದಾದವು. ಈ ಬಾಕಿ ಹೊಡ್ಚಿ ಬಾಕಿ ಹೊಡ್ಚಿ ಇರೆಗೆ ಆತ ಗೊತ್ತಪ್ಪ. ಮದುವೆ ಅದು 2 ವರ್ಷ ಅಂಡು ಒಂಜಾಂಡಲ ಬಾಲೆ ಉಂಡ ಮತ್ತಿದ್ದು ಗೊಪ್ಪೇರಿ. ಆ ಬರಿತ ಬೂಡುದ ಪೊಂಜ ಅಂತೀಯಾರ ರೆಡ್ ಅನ್ಲೋಡ್ ಮಲ್ತದು ಕುಡೊಂಜಿ ಡೌನ್ಲೋಡ್ ಮಲ್ತೊಂದು. ಎನ್ನ ಡೌನ್ಲೋಡ್ ಬುಡಿ ಸರ್ಚ್ ಆಂಡಲ ಮಲ್ದಾರ. ತೂಯನಮ್ಮೆ ತೂಯನಮ್ಮೆ ಅಲ್ಲಿ ಪನ್ಯ ಪಾತರಗೆ ನಮ್ಮೆ. ಯಾವ್ದಾಂಟಿ? ಈ ಒಂಜಿ ಪೊದು ತಾಗತ್ ಕೊರ್ತ ಮಾರೆ, ಮುಜರ ಪೀಠದ ಬಾರೆಗ್ ಅಜರ ಪೀಠದ ಕಂಗನುಂತದತ್ತೆ. ನೆಟ್ ಫಲ ಯಾನ್ ಎಂಚಗೆ ಪನ್ನೆ? ಬೊಕ್ಕ ಆನೆ ಬಂದಾರ ಫಸ್ಟ್ ನೈಟ್ ಭಾರಿ ಬೋರ್ಲಾಗ್ತೀನಿ. ಒಡೆ ಬರ್ಲಾಪಿನಿ ತುಡಮ ದಡಿತು ನಾಯ್ನೂರು ಲಾಕ ನಿನ್ನ ಮಾರ ಕೇಂಡ. ತೂಲೆ ತೂಲೆ, ಒಂಜಿ ಉಂತೊಂದಿತ್ತನ ಸ್ಟೈಲ್ ತುಲ. ಒಂಜಿ ಮುತ್ತ ಕೊರಡು ನಾಂಡ ಯಾನ್ ಟೇಬಲ್ ಇದು ಮುತ್ತ ಕೊರ್ಪು. ಇಚ್ಚಿರ ಅವಸ್ಥೆ ಮಾರೆ. ಫಿಗರ್ ಗೊತ್ತಲ್ಲ ಮಾರ, ಪಾಸೆ ತಾಂತಿನಾಳೆ. ಪಾಚಿ ಹೊಡ್ಚೀರು, ಪಾಚಿ ಹೊಡ್ಚೀರು. ಫಸ್ಟ್ ನೈಟ್ ಬಂಡ ಎಂಚ ಗೊತ್ತು ಜಾಲ್ಚೂರು ಪನ್ನೇರಿಗೆ. ಹಾ, ಫಸ್ಟ್ ನೈಟ್ ಬಂಡ ಹೆಂಗ್ ಗೊತ್ತುಂಡು? ಹಾ. ಇಡಲ್ಲ ನಿಕ್, ಫಸ್ಟ್ ನೈಟ್ ಬಂಡ ಎಂಚ ಗೊತ್ತುಂಡ? ಏನ? ನಮ್ಮ ಸುರುತ ತುಳುಟ್ ರಾತ್ರೆ. ಹಾ, ತುಳುಟ್ ಪನ್ಪಿನ್ ಸುರುತ ರಾತ್ರೆ. ಅವ. ಸುರುತ ರಾತ್ರೆ ಪಂಡ ದಾದ? ದಾದ? ನಮ ಭೂತ ಮಿತ್ತು ಜಸೊಂಡ ಅವು ಸುರುತ ರಾತ್ರೆ. ಎಂಚ? ನಮ ಭೂತ ಮಿತ್ತು ಜಸೊಂಡ ಅವು ಸುರುತ ರಾತ್ರೆ ಮೇ. ಹೂ, ನಮ್ಮ ಮಿತ್ತು ಜಸೊಂಡ ಅವು ಕಡೆತ ರಾತ್ರೆ ರಾತ್ರೆ ರಾತ್ರೆ. ಪಾಚಿ ಹೊಡ್ಚೀರು, ಪಾಚಿ ಹೊಡ್ಚಿ. ಈತ ಬೇನೆ ಅಪ್ಪು ಇಂಕ ಈತ ಬೇಜಾರಪ್ಪ ಗೊತ್ತುನಿ. ಆ ಬರಿತ ಬೂಡುದ ಜಾಲ್ಡ್ ಫೋನ್ ಗಾಕಲು ಕಂಡಿಡಿಸು ಮಕ್ಕರ್ ಮಲ್ಪ ದಾನೆ ಈ ಒಡು ಬಂಜಿನಾಲ ಆಪಿನ ಇಜ್ಜೋಡು ಹೋಗಿ. ಎಂಕ ಈತ ಬೇಜಾರಪ್ಪುಂಡು. ಯಾನ್ ಹೇಳ್ಬೇಕು ಆಗಲ್ಲ, ಜಾಲ್ಡ್ ಫೋನಾಗ ಕೊಟ್ಟು ಪಾಟೊಂದು ಪಿರ ತಿರ್ಗೊಂದು ಓಪಿ. ಹೌದೇಗ್? ಆ. ಹೌದೇಗ್? ಎದುರುಡೆಂತು ಬಂಜಿ ಬರ್ಪು ಜಾತ ಪಿರೌಡಾಂಡಲ್ ತೂದು ಬಂಜಿನಾಲ. ದಾದೆ ಅವಸ್ಥೆ ಮಾರ. ಎನ್ನ ಎನ್ನ ಅವಸ್ಥೆ ತೂಯನಬೆ. ಯಾನ ಆಯ್ನತ್ ಪ್ರಯತ್ನ ಬರ್ಪೆ ಆಂಡ ದಾದ ಮಲ್ಪುನು? ಎನ್ನ ಬಂಗ ತುಂಡ ಆತಿತ್ತತ್ತು ಗೊತ್ತುಂಡ? ಎನ್ನ ಬಂಗ ತುಂಡ ಆತಿತ್ತತ್ತು. ಬಾಚಿ ಹೊಡ್ಚೀರು, ಬಾಚಿ ಹೊಡ್ಚಿ ಪಕ್ಕಡ್ದಂತೆ. ದಾದ ಬಂಗ? ಅವು ನಾಯಿ ಗುರಿಪುನು. ಒಲ್ದೆ ನಾಯಿ ಗುರಿಪುಂಡ ಆತದಿ? ಅತ್ತೆ, ಯಾರು ಬಂಗ ಬೈದಿನ ಯಾರಿಗೆ ಗೊತ್ತಿಜಾ? ಆ? ಬಂಗ ಬೈದಿನ ಗೊತ್ತಿಜಾ? ಅಂದ ಅಲ್ಪ ಫಸ್ಟ್ ನೈಟ್ the ಪನ್ಪೆವಂತಲ್ಲ ನನ್ನ. ಸತ್ಯವಂತೆ ಈ ಅಂಜಿ ಅಂಕಲ್ ಫ್ಯಾಮಿಲಿ ಅಂದ್ ಪನ್ಪಿನ್ ಬೇ. ಏನ? ಮೇರ್ ತುಂಬ ಕಬಡ್ಡಿ ಪ್ಲೇಯರಾ? ಅಣ್ಣ ದುಮ್ಮು ಕಬಡ್ಡಿಗೆ ಬಂದಿತ್ತೆ. ಎಂಕಲ ಫಸ್ಟ್ ನೈಟ್ ಒಂಜಿ ಗಮ್ಮತ್ ಗೊತ್ತುಂಡ ನಿಕ್? ಏನೇ? ಆ? ಏನ? ಫಸ್ಟ್ ನೈಟ್ ಗಮ್ಮತ್ ಗೊತ್ತುಂಡ? ಯಾನ್ ಜೇದಿಪ್ಪುನ್ ಬೇ, ಮೇರ್ ಬರ್ಪಿನಿ, ಯಾನ್ ಮುಟ್ಟುನು, ಇಂಚ ತಟ್ಟುನು, ಅದೇ ಜಿಪ್ಪುನು. ಎಂಚ? ಮೇರ್ ಬರ್ಪಿನಿ, ಏನನ್ ಮುಟ್ಟುನು, ಇಂಚ ತಟ್ಟುನು, ಅದೇ ಜಿಪ್ಪುನು. ಆಂಡಲ ತಡೇರಿ ಕೂಡುಂಡ ತಡೇರಿ ಕೂಡುಚಿ. ಆಂಡಲ ಒಂಜಿನ ಕೇಂದೇನ್ ಖಾಲಿ ಮುಟ್ಟುನೇನ ಬೇತೆ ದಾಲಜ್ಜೆ. ಆನಿ ರಾತ್ರಿ ಬತ್ತೀರು, ಮುಟ್ಟಿಯರು, ಕಾರ್ ಬಸ್ ಒಯ್ತು ಮನುಷ್ಯ ತಿರ್ತವಾಡಿಯರು. ಬಕ ಆಲ್ ಔಟ್ ಬಂದಿಸು. ಹೌದಾ? ಯಾರು ಕಾರ್ ಬಸ್ಸದ್ದು ಒಯ್ತು ವಾಡ್ನಿ? ಆ? ಕಾರ್ ಬಸ್ ನೆಲಕ್ಕದಾನಿ ಒಯ್ತು ವಾಡ್ನಿ. ಎದುರ್ದ ಟೀಮುಡಿ ಯಾಂಗ್ ವರ್ತಿ. ತೂಯನಬೆ ತೂಯನಬೆ ತೂಯನಿ. ಏನ? ಅಲ್ಲಿಗೆ ಎನ್ನ ಮಿತ್ತ ಮೋಕೆಜ್ಜಿಂಬೆ ಕಾಲಿ ಎಂಕ್ ಮಕ್ಕರ ಮಲ್ಪನ್ ಗೊತ್ತುಂಡ? ದನಿ. ಆ. ಇದಕ್ಕೆ ಅರ್ಣ ಮೋಕೆಜ್ಜ. ಆ. ಒಂದ್ ಕೆಲಸ ಅಲ್ಪಲೆ. ದಾದ? ಇರೊಂಜಿ 4 ದಿನ ಕಟ್ಟದಿಂಚಿ ತಿರ್ಗ್ಯಾರ ಪೋಲೆ. ಆ. ಯಾನಾರಿಗೆ ಮೋಕೆ ಅಲ್ಪನೆ ಎಂಚ ಕಲ್ಪ ಕೊರ್ಪೆ. ಅರೆ ಮನ್ಪ ಗುಲ್ಮೆ ಹೆಂಗ್ ಗೊತ್ತಿಜ? ಎನ್ನ ಬುಡಿದ ಮೋಕೆ ಅಲ್ಪರೆ ಹೆಂಗ್ ಗೊತ್ತಿಜಂಬೆ? ಅಂದ? ಈ ಬಾ ನೋಡ, ತೂಪಾನ ತೂಪಾನ. ತೋಜಲೆ. ಬತ್ತಿಡು ಬತ್ತಿಡುಂದು. ಇಂದದೇ ನಮ್ಮ ರಾಕನ. ರವೋರ ಕೊರುಂಗೂರ ಏರೇನೆಕ್ಕೆನು ಜಲೆ, ರವೋರ ಕೊರುಂಗೂರ ಏರೇನೆಕ್ಕೆನು ಜಲೆ. ಕಂಡನಿ ಇಲ್ಲಡೆ ಬಲ್ಲದೆ ಕೊರುಂಗು ಬರಿಯರೇನೆಕೆನು ಜಲೆ, ಕಂಡನಿ ಇಲ್ಲಡೆ ಬಲ್ಲದೆ ಕೊರುಂಗು ಬರಿಯರೇನೆಕೆನು ಜಲೆ. ರವೋರ ಕೊರುಂಗು ರಾಯರೇನೆಕೆನು ಜಲೆ. ಈ ಫಿಗರ್ ಬಸ್ ಈರುವಡೆ ರಾವು ನೀ. ದುಷ್ಟ ಕಪಟಿ ದಾದಮ್ಮ, ಎನ್ನ ಫಿಗರ್ಗೆ ಮಕ್ಕರ್ ಮಲ್ಪೋನ? ಏನಾಂಡ? ಪಾಚಿ ಹೆಗ್ಗಡ್ ಬಕ್ಕ ಯಾನಿ ಗೊತ್ತಿಲ್ಲ. ಎಂಚ? ಆರು ಭೋಜಪುರಿತ ಹೀರೋಯಿನ್ ಅಂಡ ಯಾನು ಜೋಳಪುರಿತ. ಏಯ್ನ? ಆ? ಜೋಳಪುರಿಟ್ ಏಯ್ನ? ಜೋಳ ಕರಂಟ ಒಂದಿತ್ತೀನಿ. ಪಾಚಿ ಹೇಳ್ತೀರಿ, ಪಾಚಿ ಹೇಳ್ತಿ ಗೊತ್ತನತೆ. ದಾದ ಎನ್ನ ಫಿಗರ್ಗೆ ಆತ್ಮ ಕಲ್ಪಿ ಎನ್ನ ಲಕ್ಕ ಫಿಗರ್ ಎರೆಗಾಂಡಲ ಉಂಡ? ನಿನ್ನ ಫಿಗರ್ ಏತು? ಫಿಗರ್ ಏತು ನಿನ್ನ? ಎನ್ನ ಫಿಗರ್ ಸೈಜ್ ಗೊತ್ತಿದ್ದೀರಿಗೆ? ಗೊತ್ತಿಜ್ ಬನ್ನಿ. 35, 25, 85. ಅವು ಅಕೇರಿದೆ ಏತವು? 85. ಓ ದೇವರೇ, ನೆಟ್ಟ ಆ ಪೇಡ ಈ ಪೇಡ ರಡ್ಡು ಗೂಡ್ದಂಗಡಿಲ ಮಧ್ಯದಲ್ಲಿ ಬೀಡ್ದಂಗಡಿ ಪಾಡ ಫಿಗರ್ಗೆ ಬೋತಲ್ಲ ಅಲ್ಲಿ ಫಿಗರ್ಗೆ ಸರಿಗಟ್ಟು ಬೇಲೆ ಮಲ್ ಬಂದಿನ ಐಟಾಣ. ಏನು? ಬೇಲೆ ನಾನು ಪಾತಿ ಹೊಡ್ಚಿ ಪಾತಿ ಹೊಡ್ಚಿ ದಿನಾಲ ಕಾಂಡೆ ಲಕ್ಕದು ಬರೀನಿ ಏನು ಗೊತ್ತಿದೆ. ಇನ್ನು ಕಾಂಡೆ ಕರೆಂಟ್ ಇತ್ತಂಡ ಆಂಡಲ ಕಿದಕ್ಕೆ 4 ಗಂಟೆ ಪೋದು ಲಕ್ಕದು ಬರಿಯರೆಗಂದು ಪೋಯ ಬಲತ ಸೈಡ್ ಇತ್ತಿನ ಪೆತ್ತ ಲಾಯ್ಕ್ ಮಲ್ತು ಜೆಕ್ಕದು ಬರಿಯೋಡು ಪಂಡದು ಜರ್ಂದೇಲಿ ಕೈ ಪಾಡ್ದಿ ನಾತಿ ತೋರ್ತದು ಚೆಲ್ಲದು ಬಿದಾಯ ಪಾಡ್ಲಗೆ ಈ ರಾಂಡಲ ಉಲ್ಲೇರೆ ಏನಂತ ಕೇಂದ್ರಲ್ಲಿ. ಅವು ಬಲತ ಮೇಟಿತ್ತನ ಪೆತ್ತನದಿ. ಬಕ ಅವು ಬೋರೆತ್ತ. ಯಾನ್ ಬಕಲ ತುಪ್ಪಿನ ಜರ್ಂದೇಲ್ ದಾನೆ ದಪ್ಪ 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 ಆತು. ಯಾವ ಯಾವ ಈ ನನ್ನ ಪೇರ್ ಬರಿಯರೆ ಪೋಪುನ್ ಬೊಡ್ಚಿ ಮಾರ ಕೊಯ್ನ ಕರಿನ ಸರ್ತಿ ಎಂಗಲ್ಲ ಗುತ್ತದ ಇಲ್ಲಾಡ ಒಂಜಿ ಕಾಲ್ ಆತನ್ಬೆ ಪೇರ್ದ ವಿಷಯ ಬಾರಿ ಮಲ್ಲ ಲಪಡ ಆತನು. ಪೇರ್ದ ವಿಷಯ ಮಗ ಅಂಜಿನ ಲಪಡ ಏನೇ ಅವ ಒಂಜಿ ಕರಿನ ಸರ್ತಿ ಒಂಜಿ ಕಾಲ್ ಆತಂಡು. ಅವಿಷ ಪನೋಡ. ಯಾನ್ ಪನ್ಪೆ. ಅವಿಷ ಪನೋಡ. ಪನೋಡೆ. ಪನ್ನೆ ಶೇನ್ ಶೇನ್ ಶೇನ್. ಇದಲ್ಲ. ಏನೇ? ಕರಿನ ಸರ್ತಿ ಒಂಜಿ ಕಾಲ್ ಆತಿನ ದೈವ ಇಲ್ಲಗ ಗಿಂಡ ಪೇರ್ ಬರ್ಪಿನ ಒಂಜಿ ಕ್ರಮ ಇತ್ತನು ಮಾ ಯಾನ್ ಪಂಡೆ ದೈವ ಇಲ್ಲಗ ಬರನುಂಡು ಗಿಂಡದ ಪೇರ್ ಕೊರ್ಲ ಅನ್ ಆ ಬಂಡೋಲು ದೈವ ಇಲ್ಲಗ ಬತ್ತನ್ ಬೆ ದಿಲ್ಲ ಬತ್ತ ಕೂಡ್ಲೆ ಯಾನ್ ಮೊಲಡ ಪಂಡ ಇನ್ನದೇ ಗಿಂಡದ ಬೇರೆ ಕೊರಲ ಬಂಡೆ ಆಯ್ತು ಮೂಲ ಆ ಬಂಡು ದೈವ ಬತ್ತಿಗಿನ ಮೂಲ ಗಿಂಡದ ಬೇರೆ ಕೊರಿಯು ದೈವ ಗಿಂಡದೆ ಪೇವೇರು ಪತ್ತದು ಇಂಚ ಪತ್ತದು ಒಂಜಿ ಪನ್ಯ ಪಾತರೇನ ಏನ ಮತ್ತೆ ಒಂಟ್ರೆ ಸರಬೇರು ಗುತ್ತಿನಾರ ಸೂರ್ಯ ಮೂಡಿನ ಪೊರ್ತು ಪಕ್ಕಿಲು ಗೂಡು ಬುಡ್ತು ಪುಲ್ಲಕ್ಕೆ ಲಾಪಿನ ಪೊರ್ತು ಎನ್ನ ಕುಟುಂಬ ಸಂಸಾರದ ತನು ನದ್ಯಡು ಧರ್ಮದ ಚಾವಡಿಗೆ ಬತ್ತದ ಗುಂಡ ಪೇರು ಸೇಕಾರ ಮಲ್ಪನಿ ಎನ್ನ ಕಣ್ಮತ್ತೆ ಅತ್ತೆ ಆವಡೆ ಮಲ್ಲತ್ತು ವಿಶ್ವನು ಗರುಡ ಪಾಯ್ಬಾರ್ದು ಅಮೃತನು ಯಾನ್ ಕುಟುಂಬ ಸಂಸಾರಕ್ಕೆ ಪಾರ್ದು ಗಿಂಡದ ಬೇರೆ ಯಾರು ಸ್ವೀಕಾರ ಮಲ್ತೊಮ್ಮೆ ಸ್ವೀಕಾರ ಮಲ್ತೊಮ್ಮೆ ಸ್ವೀಕಾರ ಮಲ್ತೊಮ್ಮೆ ಪಂಡದು ಗಿಂಡದ ಪೇರನ್ನು ಬಾಯಿಗೆ ದೀತಿನಾತಿ ಅಂದ ಪಕ್ಕ ದೈವರ ಪಕ್ಕ ಇಂಚ ಮೊಲೆ ಮಸಲ್ ಮಸಲ್ ಪನ್ನೆ ಒಂಜಿ ಪಾತಿರೇನ ಗೊತ್ತುಂಡ ಏನೇ ಬಾಸದಾಂತಿನ ಸಂಸಾರ ಆತು ಪೋಂಡೆ ಏನಂತಾರ ಎಂತ ವಿಷ ಕೊರಿಯರೇ ಪಂಡದು ಗಿಂಡನ ಗೆತ್ತು ಕೈಟ್ ಕೊರ್ಯ ಹೌದಾ ಬೀರ ಕೊರ್ನಿ ಗಿಂಡನ ದಾಯಿಗೆ ಕೈಟನ್ನು ಕೊರ್ನಿಯ ನಿಂಚ ತೂಪೆ ಬಾಬು ದಾದ ದಾದ ಮೋಲ್ ದೈವಗ ಪೇರ್ ಕೊರ್ತಿನತ್ತು ಮಕ ಬೊಲ್ದು ಪೀನ ಇಲ್ಲ ಮೇ ಎರೆ ಬೋರ್ಡು ಮಾರ ಮೊಲ್ಲ ಅವಸ್ಥೆ ಈ ನಮ್ಮನೆ ಅವಸ್ಥೆ ಕೊರ್ಮ ಎಂಕ ಒಂಜಿ ರಡ್ಡ ಬಂಗತ್ತ ಗೊತ್ತುಂಟ ಅಣ್ಣ ಪಾತಿ ಹೊಡ್ಚಿ ಪಾತಿ ಹೊಡ್ಚಿ ತರ ತರ ನಾಯಿಗಳು ಅತ್ತಂಬ ಹೌದಾ ನೀ ನಾಯಿಗುರಿ ಪುಣಿ ಏರ್ ನಾಯಿಗುರು ಏರ್ ಬತ್ತಿರ್ತೂಲ ಬರ್ಪಿನೇರಿ ಎಮ್ಮೆನ ಅವು ಆಟಿಡೊಂಜಿ ದಿನ ಆತ ಐಕ್ಲು ಪೋಪ ನಾಯಿಲೆನ ಆಟಿಡೊಂಜಿ ದಿನಮೆ ಅಪ್ಪ ನಮ್ಮೊಂಜಿ ಕೆಸರೊಡಂಜಿ ದಿನ ಮಲ್ತನೆ ಎಂಚ ಕೆಸರೊಡಂಜಿ ದಿನ ಮಲ್ತನೆ ಎಂಚ ಯಾವ ಮುನ್ನೋಡಿ ಅನ್ನ ಮರ್ಯಾದೆಗೆ ದಿನ ಯಾವ ಇರ್ನ ಕೆಸರೊಡನ್ ದಿನೋಟು ಬಕ್ಕರ್ದಂತೆ ಇಲ್ಲೇರ ಏನೇ ವಿಷಯನ ಪೊಯ್ಸಲಿ ಬಾರಿ ಮಲ್ಲಿ ಈ ಕಿಡಿ ಆತನ ಬೆ ನಮ್ಮ ವಿಜಯಣ್ಣನ ಗುರ್ಕರ್ಮೆಡು ಆಟಿಡೊಂಜಿ ದಿನ ಇತ್ತನ್ ಬೆ ಆಟೊಂಜಿ ಗೊಬ್ಬಿ ಇತ್ತನು ಕಣ್ಣನೇ ಬುಡಿ ನಿನ್ ತುಂಬ ಬೊಪ್ಪಿನ ಸ್ಪರ್ಧೆ ಅಂದ ಯಾನು ಮೊಲೆನ್ ತುಂಬೊಂದು ಬಲ್ತಂಬೆ ಬಲ್ತದ ಫಸ್ಟ್ ಬತ್ತೀನಿ ಯಾನೆ ಆಂಡಲ ಫಸ್ಟ್ ಪ್ರೈಸ್ ಕೊರ್ರಿಗೆ ಎಂಕೂರಿ ಬುಣ್ಣೆ ಜತ ಹೌದಾ ಬುಟ್ನಿಕ್ಕಿ ಅವು ದೇಪನ್ನಗ ಈ ಕೆಸಡು ಬಲ್ಪುನ ಪೋರ್ಸುಡುಂಡತ ಯಾನ್ ಎನ್ನ ಬುಡಿದಿನ ತುಂಬ ಮಲ್ದಿನತ್ತು ಆಯನ ಬುಡಿದಿನಿ ಮಕ್ಕ ಇರ್ನ ಬುಡೇದಿ ಎನ್ನ ಬುಡಿದಿ ಕೆಸಡು ತಾರ್ದೊಲಿಯ ಗೊತ್ತೈತಿ ಮಕ್ಕ ಬಡಿಗೆ ಬಾರ್ದಲ್ಲ ಅಕ್ಕ ಅಂದ ಪಾತಿ ಹೊಡ್ಚಿ ಪಾತಿ ಹೊಡ್ಚಿ ನರಕಾಲ ಏನ ಬಾತ್ ಹೇಳ್ತಿದಿ ಏನ ಬಾತ್ ಹೇಳುಡ್ಚಿ ಅಲ್ಲ ನಾಲ್ ತುಲೆ ನಾಲ್ ತುಲೆ ಅಣ್ಣ ಅಣ್ಣ ಇದಲ್ಲ ಇದಲ್ಲ ನಾ ಇವ್ ರಡ್ಡ ನಾಯಿ ಆತ ಇದಲ್ಲದಿ ಅಲ್ಲ ತೂಲ ಆ ರಡ್ಡ ನಾಯ್ಲು ಕಟ್ಟ ಪುನಿಟ್ ಏತಲಾಯ್ಕ್ ಒಂಜೆ ಕೊಂಜಿ ಮುತ್ತ ಕೊರೊಂದುಂಡು ಗೊತ್ತದೆ ಯಾಲ ನಿ ಕಂಚನ ಮುತ್ತ ಕೊರ್ಪಿನ ಕೊರ್ಪಿನ ಯಾಲ ಅಂಚನ ಮುತ್ತ ಕೊರ್ಪಿನ ಕೊರ್ಪಿನೈಕು ತೊಂದ್ರೆ ಅಜ್ಜಿ ಬಾಯಿ ಪಾಡ್ದ ಅಕ್ಕಿಂಡ ಹೆಂಗ್ ಗೊತ್ತು ಅಕ್ಕ ಯಾನ ನಾಯಿಗೆ ಬನ್ನತ್ತು ಯಾನ ನಿಕ್ಕ ಬನ್ನಿದೆ ಪಾತಿ ಹೊಡ್ತೀರಿ ಅತ್ತಿಯ ನೀರೋಲಿ ಬೋರ್ಡ್ ಅಂತೆ ನೀರೋಲಿ ನೀನೆ ನೀರೋಲಿ ಬಸಲ್ಲ ಪೋ ನೀರುಯ ಯಾ ಸಂತೆ ಬೋಡತೆ ಅವ ಪತಾರ್ ಪೇರ್ ಒಂದು ನೀರಳ್ಳಿ 4 ಕೆಜಿ ಬಸರೆ ಬನ್ನಿ ಗೊತ್ತಾಂಡತಿ 4 ಕೆಜಿ ನೀರಳ್ಳಿ ಬಸರೆ ಬನ್ನಿ ನಂಕ್ ಒಯ್ತು 4 ಕೆಜಿ 4 ಕೆಜಿ ಹಾ ಇನಿ ಭಯ್ಯ ಕೋರಿ ಕಡ್ಪುಗ ಕೋರಿಗೆ ನೀರುಳ್ಳಿ ಬರ್ಚಿ ಕ್ಯಾಬೇಜ್ ಬಾಡ್ಲಿ ನೀರುಳ್ಳಿ ರೇಟ್ ಜಾಸ್ತಿ ಆದ್ರೆ ಕ್ಯಾಬೇಜ್ ಬಾಡ್ಲಿ ಕ್ಯಾಬೇಜ್ ನಿನ್ನ ಬೊಜ್ಜೋ ಬಾಡ್ ನಾಯ ಗುರ್ಕರ್ತಿ ಬನ್ನಿ ಕೇಂಜಮ್ಮೆ ಓ ನೀರಲ್ಲಿ ಬತ್ತಲ್ಲ ಪೋ ನೀರಲ್ಲಿ ಬತ್ತಲ್ಲ ಪೋ ಬೆ ಹೆಂಗ ಆಪುಜಿ ನಾನೇ ಅಪ್ಪುಜಿ ನಾ ನೀರೋಲಿ ಮೀನಿ ಪಸತ್ತಿಡು ಉಂಡತ ನೀರೋಲಿ ಮೂರ್ನ ಬಿಸತ್ತಿಡು ವೀರಮೊಗ್ಗವರೆ ಬೆ ತೆಲ್ಪುಂಡ ಬೆ ಅತ್ತಿ ನೀರುಳ್ಳಿ ಮೂರ್ನ ಬಿಸತ್ತಿ ಅನ್ನ ಪಿರಾವ್ ಬೊಕ್ಕ ಎರಡ ನೀರುಳ್ಳಿನ ವೈಟ್ ಮೂರು ಮಾಡಿ ಅವೇ ನೀ ಅಂದ ಅಡಿಗೆ ದಿದ್ ನಕ್ಕ ಮಾಡ್ಪ ಓ ಕಣ ಬಾಯ ಬಾಯ ನೀರಲ್ಲಿ ಬಲ್ಲಿ ಅಂದೆ ಈರೆಗೆ ಎನ್ನ ಮಿತ್ತೊಂದು ಏತ್ ಮೋಕೈತಿ ಯಾನೊಂದು ಏತ್ ಈರೆಗೆ ಒಂಜಿ ಮೋಕೈತಿ. ಅಂದ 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 ಅಂದ. ಇಂದೆ ಒಂಜಿ ದಿನ ಯಾನಿರೇನ್ ಬುಡ್ದು ಪೋಯಡ ಹುಲ್ಲಿ, ಒಂಜಿ ದಿನ ಯಾನಿರೇನ್ ಬುಡ್ದು ದೂರ ಪೋಯಡ ಈರಿ ದಾದ ಮಲ್ಪುವರು. ಈ ನನ್ನ ಬುರ್ದು ದೂರ ಪೋಯಡ ಯಾನ ದಾದ ಮಲ್ಪ ನೀಕೇನತ ಅಂದ್ ಯಾನು ಬಾರಿ ಬೇಜಾರಪ್ಪಂಡಿ ಯಾನು TV paper radio ಮಾತು ಪಾಡ್ಬೇಡಿ ಒಳ್ಳೆ ಇಪ್ಪಲ ಎಂಚನೆ ಇಪ್ಪಲ ಇಲ್ಲ ಮಾತ್ರ ಬರಣ. ಬೋಲೆ ಈರೆಗೆ ಎನ್ನ ಮಿತ್ತು ಮೋಕೇನೆ ಜೇ. ಕುಸಲವನ್ನಿ ವಾರಿದೆ ಕುಸಲವನ್ನಿ. ಬೊಕ ದಾದ ಇರು ನಂಗೆ ಜೋಕಲ್ ಬರ್ಚೆ. ವಿಜಯ್ ವಿಠಲ್ ಶೆಟ್ಟನ ಪಡ್ಡೈದ ಕೆರೆಟ್ ಒಂಜಿ ನಂಬರ್ದ ಕಿಂಜಮಲ್ಲದ ಏರ್ಲು, ಮುಡ್ಡೈದ ಕೆರೆಟ್ ಶಿವಚರಣ್ ಶೆಟ್ಟನ ಒಂಜಿ ನಂಬರ್ದ ಕಿಂಜಮಲ್ಲದ ಏರ್ಲು ಮುಡ್ಡೈದ ಕೆರೆಟ್ ಎಂಚ ಬುಡ್ಪೆರ್ಗೆನ ಅಲ ಬುಡಿವೇರಿಯೇ ಓವಿಗೆ ಐಸೆ ಬತ್ತಿನ ಓವಿಗೆ ಸಮ ಸಮನ ಹಾ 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 ಇಸ್ಯಾತೆ ಘಾಟಿನಲ್ಲ ಥಾರದ ಮರ ಕಟಬಾರ್ದು ಬತ್ತಿನಾತೆ ಆತ್ಲಿ ಬೇಗ ಮೂಲ್ ಬತ್ತು ಮೇಯಂದುಲ್ಲನ ಅಲ್ಲ ಖಾಟಿ. ಉಪದೇವ ಎಂಕೇರ್ ಪಿರೌಡ್ ಹಾಕಿನಿ ಎಂಕೇರ್ ಪಿರೌಡ್ ಹಾಕಿನಿ. ಏರ್ ಏರ್ ಹಾಕಿ ಏರ್ ಹಾಕಿನಿ ಈ ಹಾಕ್ಯಾನಮ್ಮ. ಅವು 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 ಸೆಡ್ಲು ಹಾಕಿನ ಅಲ್ಲಿ. ಸೆಡ್ಲು ಪಿರೌಗ್ಲ ಹಾಕುಂಡ ಪನರಾಪ್ಜಿ ವಾವಾ ಜಾಗೆಗೆ ಹಾಕುನು. ಅವು ಒಂದು ಮಲ್ಲ ಮಲ್ಲ ಬಂಡೆ ಬೇಗ ಸೆಟ್ಲ. ಅಕಿ ಉಂದಿಯರು ಒಂದು ಒಂದು ನಮ್ಮ ಎರುಗಿಡುಪನ ಮೈಂದತ್ತದೆ. ಓದೇರೆ ಉಂಬೆ ಎರುತ ಬೀಲದಾತು ದಜ್ಜಿ ಎಂಚಿನ ಎರುಗಿಡುಪು ಗಾನ ಕೊರ್ಪಿನ ಎರು ಕಮ್ ಕರ್ಮದಲ್ಲ ಕೊಲ್ಲಿ. ఆయన పెట్టేటోను ಗೊತ್ತನ. ಯಾನ್ ತೂತುಜಿ ಕಮ್ಮಲದಾನಿ ಬಲ ಎಲ್ಲ ಅದ ಗೊತ್ತಪ್ಪು. ಆಹಾ ಆಂಡಲ ಏನೇ ಪನ್ನೆ ಮಾತ್ರ ಇರು ಉಂಬೆ ಈನ ಎರುಗಿಡ್ಪೇನ ಎರುತ ಪಿರೌಡಿಸಂಡ ಎದುರುದಗಲ ಎರೆಗ್ಲ ತೋಜಂದು. ಆನೆ ಆನೆ ಎಂಕೆ ಬಂದ್ಬನ ಆನೆ ಬಂದತ ಒಂದು ಬರೀಕ್ ಬರೀಗುಂದು. ಯಾನು ಚೂರು ನೀರ್ನಿ ಆ ಜನಕ್ಕೆ ಬೆಚ್ಚಾಂಡದಾನೆ. ಗುಡ ಕಾದೇರ್ಪೋನ ಆನೆ ಬಂದತ ಗುಡ ಬುಡ್ಬೆ ವೇಟ್ ಆನೆ ಬಂದತ ಬೀಲದರ್ ಪೊರ್ಚಿ ಎಂಕೊಲ್ತ ಬೀಲ ಗುಡ ಆನೆ ಬಂದತ ನಾ ಅಮ್ಮಿ ಮಿನಿ ಬಾಡೋಡು ಜಾಗ್ರತೆ ಒಚ್ಚಮ್ಮಿ ಬಾಡೊಚ್ಚಿ. ಯಾನು ಲಂಬಿ ಪಾಡುವೆ ಕಾಂಡೆ ಪೋಪಿನಿ ಬಂಗುಡು ಯಾನೊಂಚೂರು ನೀರ್ನಿ ಮಕ್ಕರ್ ಮಲ್ತಿ ಅಂಬಿ ಪಾಡ್ಲಕ ಮಲ್ಪಿನದಾನೆ. ಆನೆ ಬಂದತ ಬರೀಗುಂತು ಉಂಟಲ್ಲ. ಅತ್ತೆ ಮೇ ಮೈಂದ ಏನ ಮೇ ಮರ್ರೆಲಕ ಪಾತೆರುಂದಲ್ಲ. ಯಾನು ಕಾಟಿ ಎರುವೆ ಪಣ್ಣೆವಿಗೆ ಇರುಕು ನೀರ್ನೆ ಯಾನ್ ಎಂಕೆಂದೆಂದಿನ್ ಯಾರು ನೋಡ್ಲಿಲ್ಲ. ಅತ್ತಮ್ಮ ಮೈಂದ ಈ ಸಲ ಉಂಡತ್ತ ನಮ್ಮನೆ ಎರ್ಲು ಮೆಟ್ಲು ಹಾಕೊಡ್ತಾನೆ. ಅವು ಮೆಟ್ಲು ನಂಗೆ ಐಕದಲ್ಲ ಮಂಡೆ ಚಾಲ್ ಬಂದ್ಬಿಡ್ತಿ. ಆಂಡ ಒಂಜಿಂಬೆ ದಾದೆ ಎರ್ಲಿಗೆ ಹಾಕಿರ ಬಲ್ಲಿಂದ ಪನೊಂದಿಲ್ಲ ಇರತ್ತ. ಹಾಕಿರಿದ್ದೆ ಹೆಂಗ್ ಗೊತ್ತಿಜಿ ಕಾನೂನೇಂಡು ಮೊರಾನಿ ಬಾರ್ ಕೊಡ್ದಾಗ ಅಮ್ಲೋಡ್ಲ ಹಾಕಿರಿತ್ತಿಜಿ ಆಂಡ ನಮ್ಮ ಮೆಟ್ಲು ಹಾಕದು ಜನ. ಅಣ್ಣತ್ತ ಅವೇ ಎಂಚ ಗೆಂದಿನಂಚಮ್ಮೆ ಹಾಕಿರೆಜ್ಜಿ ಅಂತೀರ ಆಂಡ ಕಿಂಕಿರೆಜ್ಜಿ ಅಂತ ಅಂತೀರ. Correct correct correct. ನಮ್ಮ ಎರ್ಲು ಉಡುಪಿನ ಪೊರ್ತುಗು ಎರ್ಲೆ ನಡಿಬೋದು ಕಿಂಕಿ ಎರ್ಲು ಒಂಜಿ ದಮ್ಮು ಕಟ್ಟಬಾರದ ಮ್ಯಾಡ್ಲು ನಂಕೇತಿ. ಹತ್ಯ ಊರನಿ ಮಿಜಾರಡು ಕಂಬಳೋಡು ನಮ್ಮ ಎರ್ಲು ಮೆಡ್ಲು ಹಾಕದತ್ತ ಐಟ್ಲ ಇಂಚನೆ ಮಲ್ತಿ ನೋಡು. ಹಾ ಅಲ್ಪ ಇಂಚೆ ಮಲ್ತಿನತ್ ಮೈಂದೆ ಮಲ್ತಿನ ತೂದು ಮಾತಾಗ್ಲ ಅಡಿ ಕಿಂಕೆರೆ ಶುರು ಮಲ್ತಿ ಅಲ್ತ ಮೈಂದನ ಮಂಡಿನೇ ಬೇತೆ. ದಾದ ದಾದ ಮಂಡೆ ದಾದ ಮೇ ಎರ್ಲೆ ಬುಡುಪಿನ ಪೊರ್ತುಗು ಸುರೂಕು ಬಾಬುಡ ಬನ್ನಿ ಮಂಜೊಟ್ಟುಡು ಎರ್ಮೆನ್ ಬಸ ತಿರ್ಕುದುಂತುಲ ನಮ್ಮ ಕಾಲೆಲ ಬೊಲ್ಲೆಲ ಆ ಎರ್ಮೆನ್ ತೂಯ್ನೇ ತಟ್ಟು ಬುಡಿಯರಿಯೇ ಬನ್ನೇ ತಟ್ಟು ಒಂಜಿ ಬಲ್ದ ಯಾನ್ ಸುರು ಯಾನ್ ಯಾನ್ ಸುರು ಯಾನ್ ಮ್ಯಾಡ್ಲು ನಂಕೇತಿ. ಅಂದ ಮ್ಯಾಡ್ಲಂಕೇನಾ ಆಂಡ ಒಂಜಿ ಆಂಡ ಮ್ಯಾಡ್ಲು ನಂಕಾಂಡ್ ಮಂಜೊಟ್ಟುಡಿತ್ತಿನ ಬಾಬುಲ್ಲೆತಿ ಎರ್ಮೆನ್ ಬಸ ಬಲ್ತಿಟ್ಟೆ ಮಾರೆ. ಆಯ್ತಾಗಿ ಎರ್ಮೆನ್ ಬತ್ತೊಂಬ ಬಲ್ತೀನಿ. ದಾಯ ಬಂಡ ಎರ್ಮೆ ದೊಟ್ಟು ಬಾಬುಲ ಪಿರ ತಿರ್ಕುದು ಸುದ್ದಿ ಅಂಚನ ಅಯ್ಯೋ ದೇವರೇ ಪಾತೇರ್ ಪಾತೇರ್ದ ಮಾರೆ ಬಾಜಲ ಅವನು ನಮ್ಮ ಗೊತ್ತಾಯ್ತಾ ಇನ್ನದೇ ಇನ್ನದೇ ಓದೆ ನೀರು ಬತ್ತಲ್ಲ. ಯಾನ್ ಚೂರು ಪೇಪರ್ ಓದ್ವಿ. ಇನ್ನದೇ ಪೋರ್ದೆ ನೀರು ಬತ್ತಲ್ಲದಿ. ತಾನೆ ಯಾ ಪೇಪರ್ ಓದ್ವೆ ಚೂರು. ಚತ್ತಣ್ಣಗುಲ್ಲವೆ ಪೋತೆ ನೀರು ಬತ್ತಲ್ಲ ಪೋತೆ. ರೊಚ್ಚಿ ಗೆದ್ದ ಗಂಡನನ್ನು ಕೊಚ್ಚಿ ಕೊಚ್ಚಿ ಕೊಂದ ಹೆಂಡತಿ. ಇನ್ನದಿ ನೀರು ಪಾತಾರ್ಪಣ ಅತ್ತೇನೆ ನೀರು ಪಾತಾರೋಡ. ಪೇಪರೊಂಜಿತ್ತಿನ ಇಟ್ಟು ಬಾಚು ಕತರ್ಪಿ. ಉಲೆ ಎರ್ಲೆ ಬಣ್ಣ ಕುಡುಬುರ ಆಲೆ ತಿನ್ ಪೊಲ ಎರ್ಲು ಸಫರ ಒಂದುಲ್ಲ ಮೊಲ್ಲ ಬಿರೋರ್ ತೋರ ಒಂದು ನಾಮೆ ಮೈಂದ ಈ ಸಾರ್ತ ಕಮ್ಲೋಡು ನಿತ್ಯಾನು ಎನ್ನ ಲೆಕ್ಕುಡು ಹುಡುಗಿರ ಗೊರಂದಲೆ ನಾ ತುತೋಡು ಗೊತ್ತಾಗದ ಮೆಟ್ಲು ನಮ್ಮನೆ ಹಾಕೊಡಿ ಈ ಸಾಲ ತಾನೇ ಬಾರ್ಲಾಯ್ಕುಂಡಿ. ಇನ್ನೊಮ್ಮೆ ಮೈಂದ ಕೊರ್ತಿನವೇನು ಒರ್ತೋನು ಪರ್ತೋನಡ. ಏನೇ ನಿಕ್ಲೇರ್ನ ಈ ರೀಸೆ ಬುಡ್ನೆಕ್ ಈ ನಮೂನಿ ಬೊಬ್ಬೆ ಮಾಡ್ನ ಕೋಡೆಯಾನು ಮೆಲ್ಲ ಬುಡ್ಪೆ ಬನ್ನೆಕ್ ಸಮ ಹಾಕದಿರಿ. ದಾಗ್ ಅವ್ವೆ ದಾಯಿಗೆ ಹಾಕಿದಿನಾರು. ಕೋಡೆನ್ ಬಸ್ಸುಟ್ ಬರ್ನ ಒಂಜಿ ಪುರಂಜ ಉನ್ನತಿ ಗಡಿ ಗಡಿ ಬನ್ಪಿನಿ ಬುರ್ಕ ಬುಡ್ಲೆ ಬುರ್ಕ ಬುಡ್ಲೆ ಬನ್ಪಿ. ಅವ್ವೆ ದಾಯಿಗೆ ಯಾನ್ ಪಂಡೆ ಬುರ್ಕ ಬುಡ್ರೆ ಅಪ್ಪುಜಿ ಮೆಲ್ಲ ಬುಡ್ಪೆ ಬನ್ನಿ ಆತೇ ಬನ್ನೆ ತಟ್ಟು ಸಮ ಹಾಕದಿರಿ. ಅವ್ವೆ ದಾಯಿಗೆ ಹಾಕಿ ನಿಂದು ದಾಯಗ ಬರ್ನ ಉಂಡತೆ ಆ ಪೊರಂಜ ಉಂಡತೆ ಬರಿಟ್ಟು ಕುಲ್ಲಿತ್ತಿದಿ ಆ ಪೊರಂಜ ಕುಲ್ಲಿ ನಿಂಚ ಬುರ್ಕ ಬಾಡನ್ ಕುಲ್ದಿ ಆ ಬುರ್ಕದ ಮೇಲ್ಡಿ ಯಾನ್ ಕುಲ್ದಿ. ಅಂಚಾನ. ಅಂಚೆ. ನಾ ಮೈಂದ ಒಂದು ಚಂಡಿ ಕೋರಿ ತುಯ್ಯಾನ. ಚಂಡಿ ಕೋರಿ ತೂತುಜಿ ಅಮ್ಮ ಕೋಡೆ ಬಾಬು ಹೊಟ್ಟೆ ಕೋರಿ ಕೊನದೆ ಅವೆಂತು ಪಿಕ್ಚರ್ ಮೇ ಪಿಕ್ಚರಾ? ಅತ್ ಬೇ ಆ ಚಂಡಿ ಕೋರಿಡ್ ಎನ್ನ ಕಣ್ಣನ ಹೀರೋ ಮಲ್ದಂಡ ಎಂಚಾತು. ಅದ ಚಂಡಿ ಕೋರಿ ಆಪುಜಮ್ಮ ಬಕ ಅದ ಒಂದು ಕುಂಟೆ ಕೋರಿ ಆಪು ಮಕ್ಕಳ ಮಲ್ಕೋಣ ಮತ್ತೆ ಎಂಚಿನಿ ಇರಿ ಇರಿ ಪಾತೇರ್ದು ಪಾರ್ತಿ ವಿಷಯನೇ ಗೊತ್ತಿದ್ಯಾ? ದಾದಾ ಎಲ್ಲ ಕೊರಲ್ ಕಟ್ನೂನು. ಎಲ್ಲ ಕೊರಲ್ ಕಟ್ಟು ನತ್ತ. ಒಂದು ಎಲ್ಲ ಕೊರಲ್ ಕಟ್ನೈಕ್ ಯಾನ್ ಒಂದು ಸೀರೆ ಮಾತ ತುತ್ತುಜ್. ದಾದಾ ಸೀರೆ ಮಾತ ತುತ್ತುಜಿ. ಸೀರೆ ತುತ್ತು ಜಡ ತೊಂದರೆ ಇಜ್ಜಿದೆ ಆ ನಮ್ಮ ಇತ್ತಿಗಳ ತೀರ್ಥಗಳ ಅಡ್ಡ ಕುಂಟಗಣ್ಣ. ದಾಜಿ ಅಂಚತ್ತು ಈ ಕಚ್ಚದ ಮಾತ ಸೀರೆ ತುತ್ತುಜಿ ಬನ್ನಿ ಅಂಚ ಬನ್ನಿ. ಇನ್ನೊಮ್ಮೆ ಎಲ್ಲ ಕುರಲ್ ಕಟ್ಟನೆ ಕುಂಡತ ನುಗ್ಗಕ್ ನಾವೇರಿಗ ಪೂರ ಕೋಡಿಗಳ ಕುರಲ್ ಕಟ್ಟೋರ್ ದಾನೆ ಆವಿಯದರಿ. ಓಯ್ ಒಂದಿಸ ಎಲ್ಲೆ ಕೊರಲ್ ಕಟ್ಟನಿಗೆ ಇಲ್ಲಕ್ಕೆ ಒಂದು ಕ್ಲೀನ್ ಅವಡ್ಚ ಒಂದು ಪಾಡೆ ಪರಂಗಿ ದಿನ ಕೈ ಪುಂಡತಿ ನಾಯಿ ಪಾಡ್ನ ತೀರೆಗ್ ಪಾಡ್ನ ನಿನ್ನ ಅಮ್ಮ ಪಾಡ್ದಿ ಪರಂಗಿನ ಕೈಪು ಎಂಕ್ ಪಾಡ್ರೆ ಪೋತುಲ ಕುಸಲಿಗೆ ಕುಸಲಿಗೆ ಈ ಗರ್ವಡ್ಲ ಇರ್ನ ಮಾನಿಯನ್ ಏತು ಬರ್ಲಿ ಸತ್ಯವನ್ಪೆ ಇರ್ನ ಕಣ್ಣುಡತಿ ಅಲ್ಸೇಷನ್ ಲಕ್ಕ ಇರ್ನ ಮೂಕು ಡಾಬರ್ ಮ್ಯಾನ್ ಲಕ್ಕ ಆಚೆ ಇರ್ನ ಬಾಯಿ ನಮ್ಮ ಜರ್ಮನ್ ಶಫರ್ ಲಕ್ಕ ಸತ್ಯವನ್ಪೆತಿಲಿ ಇರ್ನ ಟೋಟಲಿ ಬಾಡಿ ಉಂಡತಿ ಎಂಕಲ್ಲದ ಕಾಟ ನಾಯ್ದ ಲಕ್ಕ. ಮಕ್ಕರ್ ಮಲ್ಪನದ ಎಂಕಿ ಮಕ್ಕರ್ ಮಲ್ಪನದ ಎಂಕ ಕುಸಲಿಗೆ ಕುಸಲಿ ಅಲ್ಲ ಅಲ್ಲ ಎಕ್ಕಡಿಂಚಿ ಪೆತ್ತ ಕರೆ ಒಂದುಂಡು ಪೋದೆ ಬಾಜಲ್ದಿದೆ ಪೋದೆ ದಾದೆ ಪೋದೆ ಬಾಜಲ್ದಿ ಪೋ ಪೆತ್ತ ಬಾಜಲ್ದಿ ಪೋ. ಒಂತೆ ಪೆತ್ತ ಉಂಡ ಒಂತೆ ಪೆತ್ತ ಉಂಡ ಏ ಆತ ಪೆತ್ತ ಉಂಡು ಏರೋ ಡೈಲಿ ಬೊರಿಯುನು ಜೆಕ್ಕುನು ಆ ಪರಬು ಪೆತ್ತಲೆಂಪುರ ಒಂಜೆ ಮಾರ್ಲಿ ಇದಿನ ಕಷಾಯ ಕಾನ ಕೊರ್ಲಿ. ಕತ್ತಗದೆ ಪೆನಿಕ್ಕ ಆನಂದನದಿ ಆನಂದನದ పెత్త పండుదు దానందనది పెత్తకు ప్రాయతడు ఆడదాల ప్రయోజనించి పండుదు పెత్తను కషాయగానే కూర పండుతున్నాను అవే నిన్న అಪ್ಪెకు ಪ್ರಾಯತಡು ನಿನ್ನ ಅಪ್ಪಳ ದಾಲ ಪ್ರಯೋಜನಿಂచి పండుదు ನಿನ್ನ ಅಪ್ಪೆಲ್ಲ ಕಷಾಯಗಾನೆ ಕೊರ పండుది పెత్త పండుದ ತಾಯಂದೆನದ ಈ ತಾತಂದೆನದ ಅವು ಒಂಜಿ ಮೂಕ ಪ್ರಾಣಿ ಆಡಲ ನಮ್ಮ ಕಲಿಯುಗದ ಕಲ್ಪ ವೃಕ್ಷವೇ. ಒಂಜಿ ನೆನಪುದಿಲ್ಲ ನಮ್ಮ ಭೂಮಿಡಿ ನುತ್ತ ಇರುವತ್ತ ಒಂಜಿ ಕೋಟಿ ಜನ ಈ ಭೂಮಿಡಿ ವಾಸವಾದಿತ್ಯರ ನಾಡ ಖಾಲಿ ಒಂಜಿ ಪೆತ್ತದ ಮೈತ ಮಿತ್ತಡು 33 ಕೋಟಿ ದೇವತೆలు ವಾಸವಾದುಲ್ಲೇರಿ. పెత్త పండుది పెత్త పండుది ತಾದಂದೇನದ ತಾದಂದೇನದ ಪುಟ್ಟಿ ಬಾಳಿಗೆ ಅಪ್ಪನ ಪೇರು ಇಚ್ಚಿನಾಂಡ ಪೆತ್ತದ ಪೇರುಡು ಆ ಬಾಳೆನು ಕಿನ್ನಿ ಪೋದು ಮಲ್ಲೆ ಮಲ್ಪಲಿದೆ. ಅಂಚಿನ ಗೋಮಾತೆನು ಪೂಜೆ ಮಲ್ಪನ ಬುಡ್ದು ಕಸಾಯಿಖಾನೆ ಕೊರ್ರೆ ಪಂದು ವಾವನ್ ನೈಲಿನ ಮಸಿಗೆ ಒಂದು ಗಾಳಿ ನಿಕ್ಕೆತ್ತದೆ ನಿನ್ನಂಚ ಹೆಣ್ಣು ನಗಲಿಗೆ ನಾಚಿಗೆ ಆಡು ಯಾನಿ ದೇಶದ ಪ್ರಜಾಮಂಡಲೆ ಅಂದದನಿ ಇಂಚನೆ ಆನಂದಾಂಡ ನಮ್ಮ ಕಂಬಳಗು ಎರ್ಲುಲ ಮಸ್ತ್ ಕಮ್ಮಿ ಆಗುದಿಲ್ಲ. ಇಂಚನೆ ಆನಂದಾಂಡ ನನ್ನ ದುಂಬುದ ಜನಾಂಗಗೂ ಕಂಬಳ ಬನ್ಪಿನ ಒಂಜಿ ಚಿತ್ತೋಡೆ ತೋಜವರಾಗಿ. ಸಾರಿ ತಪ್ಪಾನ್ ಎಂಕ್ ಪೇಟದಾಲತೆ ಎಂಕ್ ಉಂದು ಮಾತ ಗೊತ್ತುಜ್ಜಿ ನನ ಎಂಕೆಂತು ಜೋಕುಲಿ ಜತೆ ಆ ಪೆತ್ತೊನಿ ಎನ್ನ ತನ್ನ ಜೋಕುಲಕ ಸಾಂಕುವೆ. ಇಂದು ನಮ್ಮ ಸಂಸಾರುಡಿ ಅಪಲ ಗಲಾಟೆ ಮಲ್ಪೆರೆ ಬಲ್ಲಿಗೆ ಎನ್ನ ತಪ್ಪಾಜಿ ತಂಡ ಸಾರಿ ಅವೇ. ನಮ್ಮ ಖುಷಿತಲಕ್ಕ ಖುಷಿಟಿ ಪೋಡಿ ಅಪಲ ನಮ್ಮ ಸಂಸಾರ ಎಂಚೈ ಪೋಡು ನಮ್ಮ ತೋಟದ ತಾರದ ಮರತ ಲಕ್ಕ ಪೋಡು ಈರು ತಾರದ ಮರ ಅಂಡ ಯಾನ್ ಬೊಂಡದ ಲಕ್ಕ ಇಪ್ಪ ನಮ್ಮ ಮಾರದಿ ಬೊಂಡದ ಲಕ್ಕ ಇಪ್ಪನು ಬೊಡ್ಚಿ ದೇಗು ಶಿವರಾತ್ರಿಗೆ ಕೈ ಮಾಡಾರ್ದಿ ಈ ಮಡಲ ಇಪ್ಪು ಯಾವ ಎಂಚ ಈ ಮಡಲ ಇಪ್ಪಲ ಯಾವು ಮಡಲ ನೀರ್ಲ ಹೋಯ್ತು ಪೂಜೆ ರೋಡ್ ಅತಿ ಮದ್ಮ ದೀತ್ ವರ್ಷ ಎನ್ನ ಪುದರ ನೀರು ಪೊರ್ಲುಡೆ ಸ್ವೀಟ್ ಅದು ಶಾರ್ಟ್ ಅದು ಒಂದಿನಲ್ಲ ಲೇದರ ಎನ್ನ ಕ್ಲಾಸ್ಮೇಟ್ ಇರ್ತಿ ಆಗಲ ದೋಸ್ತಿ ಎನ್ನ ದೋಸ್ತಿ ಆಗಲ ಕನ್ನನಾಡ್ಲಿ ಎನ್ನ ದೋಸ್ತಿ ಎಂತ ಶಾರ್ಟ್ ಅದು ಲೆಪ್ಪೇರ್ ಗೊತ್ತುಂಡೆ ಉಲ್ಲಲು ಅಲ್ಲ ಕನ್ನನೆ ಅಲ್ಲೇನೆ ನಿಮ್ಮಿ ನಿಮ್ಮಿ ಅಂದು ಲೆಪ್ಪುನಿ ಅಂದ ಅಲ್ಲ ಪುದರ್ದಾದ ನಿರ್ಮಲ ಆತೇನ ಎನ್ನ ಕುಡಂಜಿ ಫ್ರೆಂಡ್ ಅಲ್ಲ ಕನ್ನಡ ಏತು ಪೊರ್ಲಾದು ಶಾರ್ಟ್ ಅದು ಲೆಪ್ಪೆ ಗೊತ್ತುಂಡೆ ಅಲ್ಲ ಪುದರ್ದಾದ ಪವಿ ಪವಿ ಪಂದು ಲೆಪ್ಪುನ್ ಗೊತ್ತುಂಡೆ ಅಲ್ಲ ಪುದರ್ದಾದ ಪವಿತ್ರ ಬಂದು ಇರು ಒಂಜಿ ದಿನಾಂಡಲ ಎನ್ನ ಪುದರ್ ಶಾರ್ಟ್ ಅದ್ ಲೇದರ ನಿನ್ನ ಪುದರ್ ಶಾರ್ಟ್ ಆದ್ ಲೆಪ್ಪರಿಗೆ ನಿನ್ನ ಪುದರ್ದಾದದಿ ನಿನ್ನ ಪುದರ್ದಾದ ಪಂಕಜ ಇನ್ನೇನು ಒಡೆ ಶಾರ್ಟ್ ಆದ್ ಲೆಪ್ಪುಂಡಿ ತೆಲಿಪಾವರ ಖಾಲಿ ರಡ್ಡರ್ಥದ ಡೈಲಾಗ್ ಬಣ್ಣ ಮಾತ್ರ ಜನಕುಲು ತೆಲುಪುನಂದತ್ತು ಎಡ್ಡ ಡೈಲಾಗ್ಲ ತೆಲುಪುನಂಚಿನ ಮಸ್ತ್ ಬಣ್ಣ ಜನಕುಲು ಮಸ್ತವೇನು ಸ್ವೀಕಾರ ಮಲ್ಪೆರೆ ಐಕಲ ಮಸ್ತ್ ತೆಲ್ಪೆರ್ ದಯದೀದ್ ಒಂದವು ಒಂಜಿ ಲಿಮಿಟೆಡ್ ದತ್ತಂಡ ಬಣ್ಣದ ಒಂಚೂರು ಆಣಿಕುಲು ಅವೇನೆ ಪಾತೇರೊಂದಿತ್ತ ಮಸ್ತ್ ಒಂದಿತ್ತ ಬಗ್ಗೆ ಒಂಜಿ ಚೂರು ಗಮನ ಕೊಂಡ. ಓಕೆ ಪ್ರಸಿದ್ಧಿ ಪರ್ಕಳ ಬಾರಿ ಪುರ್ಲ ಗಂಡದ ಒಂಜಿ ಪ್ರದರ್ಶನ ಕೊರಿಯರ್ ಪಂಕಜನ್ ಮಾತ ಪದೊಂದು. ಓಕೆ ಇತ್ತ ಎಂಚಾಣದ ಕೆಣ್ಣು ತುಂಬು ನಿಕ್ಲ ಒಂಜಿ ಪೊಲವು ಪಾಂಡುರಂಗ್ ಪರ್ಕಳ ಹರೀಶ್ ಹರಿಗಟ್ಟಿಗೆ ಸುಧೀರ್ ಪರ್ಕಳ ನಿತಿನ್ 80 ಬಡಗಬೆಟ್ಟು ಅದು ಇರ್ನ ಆಕ್ಟಿಂಗ್ ಆಣದು ಒಂಚೂರು ದಮ್ಮು ಬಿಡ್ಲೇರು. ಓಕೆ 6 ಪ್ಯಾಕ್ ಇಚ್ಚಿನ ದಾದ ಅನ್ಪೊಡು ಅದು ಕಲ್ಪ ಒಂದಿಲ್ಲೇರು ಗೀಟ್ ಬಾವಡ ಅದು ಕಪ್ಪುಡು ಗೊತ್ತಾನು. ಓಕೆ ಎಂಚಾಣದ ಕೆಂಗ ಬಲೆ ಸುರುಗಾದು ಡಾಕ್ಟರ್ ಶಿವಶರಣ್ ಶೆಟ್ರ್. ಹರೀಶ್ ಈರ್ನ ಥ್ರೋಡ್ ಬಾರಿ ಶೋಕಾತ್ ಈರ್ನ ಕುಂಟಕೋರಿ first class. Nitin as usual ಎಡ್ಡೆ ಆತಂದೆ. ನಿಖಿಲ್ನ ಒಂಜಿ ಪರ್ಕಳದ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಒಂದೊಂಜಿ ಏಯ ಹಾಸ್ಯಾಗ ಕೊಂಕಣಿ ಗೊತ್ತಿಜ್ಜಂದೆ ಬತ್ತದ ನಿಖಿಲು ಫೈನಲ್ ಬೈದಾರೆ. ಅಂಚನೆ ಬಲೆ ತೆಲಿ ಪಾಲೆಗೆ ಬತ್ತದಲ್ಲ ಈ ಸರ್ತಿ ಫೈನಲ್ ಪೊಗ್ಗುದಾರೆ ಒಂಜಿ ಸರ್ಪ್ರೈಸ್ ಪ್ಯಾಕೇಜ್ ಅದೇ ಬೈದಾರೆ. ನಿಖಿಲ್ನ ಈ ನೀಟ್ ಸ್ಟ್ರಾಂಗ್ ಆದ ಹೈಯೆಸ್ಟ್ ಕ್ಲಾಪ್ ಬೂರ್ನಿ ನಿಖಿಲ್ನ ಕಾಮಿಡಿ ಇಡ್ದ ಜಾಸ್ತಿ ನಿಖಿಲ್ನ ಮೆಸೇಜ್ಗೆ ಒಂಜಿ ಪೆತ್ತದೈಕ್ ಹೈಯೆಸ್ಟ್ ಬೂರುಂಡು. ಕುಡೊಂಜಿ ಬೂರ್ನಿ ನೇತ್ರಾವತಿ ತಿರುಗು ಯೋಜನೆ ಐಕ್ಲ ಎಡ್ಡೆ ಕ್ಲಾಪ್ ಬೂರ್ದು ಕುಡಾಮನ್ ಪೈ ನೇತ್ರಾವತಿ ವಿಷಯದ ತಿನ್ನೈಕ್ ಮಸ್ತ್ thanks Nikhil. Thank you sir. ನಿಖಿಲ್ನ performance through out ನಿಖಿಲ್ನ ಎಡ್ಡೆನೇ ಆತಲ್ಲ. ನಿಖಿಲ್ನ ಫಸ್ಟ್ ರೌಂಡ್ ಹಿಡ್ದೇ ಬೈದಿ ನಕುಲ್ ನಿಖಿಲ್ ಫಸ್ಟ್ ರೌಂಡ್ ಆವಡ್ ಸೆಕೆಂಡ್ ರೌಂಡ್ ಆವಡ್ ಸೆಮಿಫೈನಲ್ ಆವಡ್ ಫೈನಲ್ ಆವಡ್ ಪ್ರತಿ ಒಂಜಿ ಐಟ ನಿಖಿಲ್ನ ಎಡ್ಡೆ ಪರ್ಫಾರ್ಮೆನ್ಸೇ ಕೊಡ್ತಾರೆ. ಥ್ರೂ ಔಟ್ ಒಂಜಿ ಎಡ್ಡೆನೆ ಕೊರೊಂದು ಬೈದಾರೆ. ಮಾತ್ರ ಈ ಪರ್ಫಾರ್ಮೆನ್ಸ್ ಎಂಕ್ ಒಂಚೂರು ಕೆಲವು ವಿಷಯ ಒಯ್ತಿ ಲೆಕ್ಕ ತೋಜುಂಡು. ನೆಡ್ದು ಒಂಚೂರು ಸ್ಕ್ರಿಪ್ಟ್ ಒಂಚೂರು ಟೈಟ್ ಮಂತಂದುಂಡ ನೆಡ್ದಲ ಪೊರ್ಲು ಆತು ಪಾಂಡು ನೆಡ್ದಲ ಪೊರ್ಲು ಆತು ನೆಕ್ಲು ನೆಡ್ದಲ ಪೊರ್ಲು ಮಂತ್ ಒಂಚೂರು ಕಾನ್ಸೆಪ್ಟ್ ಒಂಚೂರು ಟೈಟ್ ಮಂತ್ ಕೊಡಿತ್ತು. ಕೆಲವು ಕಡೆ ನಡುಟು ಲೂಸ್ ಲೂಸ್ ಆದ ಟೈಮ್ ವೇಸ್ಟ್ ಆಗಿ ಲೆಕ್ಕ ಒಂಚೂರು ಒಯ್ತಿ ಲೆಕ್ಕ ಒಂಚೂರು ಟೈಮ್ಲ ನಿಕ್ಲು ಒಂಚೂರು ಜಾಸ್ತಿ ಎತ್ತಂಡ ನಿಕ್ಲು ಒಂಚೂರು ಟೈಟ್ ಪ್ಯಾಕೇಜ್ ಮಂತದನ್ನು ಬೊಕ್ಕಲ ಪೊರ್ಲಾತು ಎಡ್ಡಾತೇಜ್ ಪೂಜಿ ಪೊರ್ಲಾತಂಡು ಬೊಕ್ಕಲ ಪೊರ್ಲಾತು. All the best, all the best Prasiddhi. ಅಂಚನೆ ವಿಜಯನಾಥ್ ವಿಠಲ್ ಶೆಟ್ರ್. ಸರ್ ನಮಸ್ಕಾರ. ಪ್ರಸಿದ್ಧ ಪರ್ಕಲ ನಿಖಿಲ್ ಫೈನಲ್ಸ್ ಮುಟ್ಟ ಬೈದಿನ ಒಂಜಿ ಬಾರಿ ಮಲ್ಲ ಎಫರ್ಟ್ ಮಾಡ್ತಾರೆ ನಿಖಿಲ್ ಈ ಸರ್ತಿ ಶಿವಣ್ಣ ಪನ್ಲಕ್ಕೆ that's a very good job ಬಾರಿ ಎಡ್ಡೆ ಕೆಲಸ ಮಲ್ದಾರೆ. ಇನ್ನಿತ ಪರ್ಫಾರ್ಮ್ ಸಾಧಾರಣ ಯಾನ್ ಫೈನಲ್ಸ್ ಪರ್ಫಾರ್ಮೆನ್ಸ್ ಪನ್ಪುಜಿ. ನಿಖಿಲ್ನ ಆ್ಯಕ್ಟಿಂಗ್ ಲೈಕ್ ಇತ್ತನ್ ಮತ್ತು ಸ್ಕ್ರಿಪ್ಟ್ ಬಾರಿ ವೀಕ್ ಇತ್ತನ್ ಪಂಚಸ್ ಬಾರಿ ಕಮ್ಮಿ ಇತ್ತಂದು ಎಂಕಾತ್ ಎಡ್ಡೆ ಆಯ್ಚಿ ಪನ್ನಗ ಸಾಧಾರಣ ಲೇಸ್ ಅದು ಪಂಚಸ್ ಇತ್ತು ಒಂಜಿ ಫೈನಲ್ಸ್ ಉಪ್ಪನಾಗ ಪಂಚಸ್ ಮಸ್ತ್ ಜೋರು ರಿಪೋರ್ಟ್ ಮಾತ್ರ ಎನ್ನ ಲೆಕ್ಕ ನಿಖಿಲ್ ಈ ಸರ್ತಿ ಫಸ್ಟ್ ಫೈನಲ್ಸ್ ಬೈತೆ ಮಲ್ಲ ವಿಷಯ ಐಟ್ ನಿಖಲ್ನ ನಿಖಲ್ ಬಂಗದ ದಿನ ನಿಖಲ್ ಆದ ಎಫರ್ಟ್ಸ್ ಪಾದಿನ ತೋಜಿದ್ದು ಮೆಸೇಜ್ ಕೊಡ್ತೀನಿ ರಡ್ಡು ನೇತ್ರಾವತಿಲ್ಲ ಬೊಕ್ಕ ಗೋಮಾತ ವಿಷಯಡ್ಲ ಮಂತಿನ ಬಾರಿ ಎಡ್ಡೆ ಜನಕ್ಲೆಗ್ ಇಷ್ಟ ಆಪುಂಡು. ಮಾತ್ರ ಒಂದೊಂದು ಕಾಮಿಡಿ ಶೋ ಪಂಚು ಸುಪ್ಪುಡು. ಸೊ ಬೊಕ್ಕ ಮೇರ್ ನಮ್ಮ ಕಮಲದಾರನ ಬಾಡಿ ಬಾರಿ ಲಾಯ್ಕೊಂಡು ಇದು ಇತ್ತೆಲ್ಲ ತೆಲ್ತೊಂದಿಜ್ಜಾರು, ಬಾರಿ ಸೀರಿಯಸ್ ಅದುಲ್ಲ ಇದು. ಈರ್ನ ಆ್ಯಕ್ಟಿಂಗ್ ಮಸ್ತ್ ಲೈಕ್ ಅಂಡ್ ಬಾಕಿದಕ್ಕೆಲ್ಲ ಲೈಕ್ ಇತ್ತದು. ಬಟ್ I think ಈರ್ನ ಒಂಜಿ dialogue delivery very nice and super, and I wish you all the best. Thank you one second, thank you, bye. Okay, ಒಂಚೂರು ತೆಲ್ಪೊಲಿ ಇತ್ತಲ್ಲ ಇರು ವಿಜಯನ ಒಂಜಿ ಸ್ಮೈಲ್ ಕೊರ್ಲೆ ಇರು ನೆಡ್ದು ತೆಲಿ ಪಂದಿತ್ತೀನಿ ನೆಡ್ಡೆ ನಾನು. ಅವು ಕೋಪದ ಸ್ಮೈಲ್. ಅವೇ ಬನ್ನಿ ನಾನು ನೆಡ್ ತೆಲಿ ಪಂದಿತ್ತೀನಿ ನೆಡ್ಡೆ. ಓಕೆ, ಅಂಜನೆ ಗುರುವಣ್ಣ ದಾದಾ ಅನ್ಬರ್ಗೆ ಹೆಂಗವ್ರೆ ಗುರು ಕಿರಣ್ ಪ್ಲೀಸ್. ಪ್ರಸಿದ್ಧಿ ಟೀಮ್ ಯಾನ್ ಆ್ಯಕ್ಚುಲಿ ಫಸ್ಟ್ ತೋಪಿನಿ ಎಂಕ್ ಪ್ರತಿ ಸಲ ಯಾನ್ ಯೂಶ್ವಲಿ ಫೈನಲ್ಸ್ಗೆ ಬರ್ಪೆ. ಲಾಸ್ಟ್ ಟೈಮ್ ಫೈನಲ್ಸ್ ಬಂದಾಗ ನೆಡ್ದೆಡ್ಡ ಕಲಾವಿದರೆಲ್ಲ ಒಳ್ಳೆ ಉಪ್ಪೇರ ಅಂದ್ ಏನೊಂತುಂಡು ಇದು ನಿಕ್ಲೆಂತುಂಡ ಅವೇ ಪಿರ ಪ್ರತಿ ಲೆವೆಲ್ಡ್ ಕುಡೊಂಜಿ ಹೊಸ ಟೀಮ್ ಬಂದಾಗ ಮುಂದು ಒಲ್ಪರ್ದು ಬರ್ತೀನಿ ಆಪುಂಡು ನಿಕ್ಲೆಂತು ಅಂಚೆನ ಅಂడి. Amazing, very very good performance. Actually ನಿಜಾದ್ ಬಂದ್ಪುಂಡ ಜಡ್ಜ್ಮೆಂಟ್ ಉಂದೆಕ್ ಬಲೆ ತೆಲಿಪಾಲೆ ಎನ್ನ ಜನ ಎನ್ನಲೆ ಕೊಡು ಜಡ್ಜ್ಮೆಂಟ್ ಎಂಕುಲ್ ಮಲ್ಪೊಡೊಂದಿಚ್ಚಿ ಜನಕುಲ ಜನಕುಲ ಇಂಚ ತುಂಡ ಜಡ್ಜ್ಮೆಂಟ್ ಗೊತ್ತಾಪುಂಡು. It's it's very simple. ನಿಕಲ message was both ರಡ್ಲ message was very good. Netravati thanks ಪಂಡ್ಲಕ್ ಎಂಕಲ ಅರ್ಥ ಇಜ್ಜಿ. ನೇತ್ರಾವತಿ ತಿರ್ಗವನ ಪಾತೆರ್ವೇರು ಓಲ್ ಓಲ ಒಪ್ಪಾಡು ದುಡ್ಡೇರ್ನಲ್ಲ ಅತ್ತ ಸರ್ಕಾರದ ದುಡ್ಡು ವಾ ಸರ್ಕಾರ ಮಲ್ತನಲ್ಲ ಸರ್ಕಾರದ ದುಡ್ಡು ಮುಲ್ತ ನೀರು ತಿರ್ಗಾರ 12,000 ಕೋಟಿದ ಪ್ರಾಜೆಕ್ಟ್ ಎನ್ನೆಲೆ ಕೊಡು ಆ ದುಡ್ಡನ್ನು ಬ್ಯಾಂಕ್ ದಿಂದ ಆ ಬಡ್ಡಿದ ಕಾಸು ಟ್ಯಾಂಕರ್ ನೀರು ಸಪ್ಲೈ ಮಲ್ಪಲ್ಲಿ ಆ ಊರ್ಲಿಗೆ. ನದಿ ತಿರ್ಗ ಅದು ವೇಸ್ಟ್ ಮಲ್ಪೊಡೊಂದಿಚ್ಚಿ ಎಂಕ್ ಎಂಕ್ ಅರ್ಥ ಆಪುಜಿ ಏರೇನು ಖುಷಿ ಮಲ್ಪರ ಆ ಪ್ರಾಜೆಕ್ಟ್ ಮಲ್ಪರ ಹಿಡ್ದು ಬೊಕ್ಕ ನಮ್ಮ ಕುಲು ಗುಡ್ಲದ ಕುಲಾತ ಶಾಂತ ಸ್ವಭಾವದ ಕುಲು ಓಲ್ಲ ಇಜ್ಜಿ ಅಂಚಿನ ಕುಲಿ ಈ ಸರ್ತಿಗೆ ಒಂಜಿ ನಾಲ್ ಎಂಕ್ ರ್ಯಾಲಿ ಮಲ್ದಾರ ಪಣ್ಣಗ ಆಕ್ಚುಲಿ ಹಂಗೆ ಕುಡ್ಲದ ಹೆಂಗೆ ಭಾರಿ ಖುಷಿ ಆಂಡ್ ಪಣ ಕುಡ್ಲದ ಕುಲು ಒಯ್ಕಲ ಮನೆ ಪೂಜಾರು ಜಗತ್ತು ಉಲ್ಟಾ ಪಲ್ಟಾಂಡಲ ಎನ್ನ ಇಲ್ಲು ಗಟ್ಟಿತ್ತು ನಾಂಡಂದು ಉಪ್ಪುನ ಕುಲು ಈ ಸರ್ತಿ ಜೈದೇರ್ ಬಣ್ಣಗ ನಿಜವಾದ ಈ ಪ್ರಾಜೆಕ್ಟ್ ಆಪಿನ ಡೌಟ್ ತೋಜು ಒಂದೇಟ ಆತಂಡು. I think best ಪೆತ್ತದ ಬಾರಿ ಶೋಕ್ಡ್ ಪ್ರೆಸೆಂಟ್ ಮಲ್ದಾರ ನಿಕುಲು ಯಾಮನ್ ಮೀನ್ ಅವೇ ಕಾಮಿಡಿ ಹಿಡ್ದು ನಿಕುಲ ಮೆಸೇಜಸ್ ಜಾಸ್ತಿ ವರ್ಕೌಟ್ ಆತಂಡು ಈ ಸರ್ತಿ. ಆನ್ the whole ಏನೆಲ್ಲ ಕಾಂಪಿಟೇಷನ್ ಫೈನಲ್ ಬಂದಾಗ definitely the competition is going tough and tough goes gets going one pair. So ಏನೆಲ್ಲ ಕೊಡ್ ಲೆವೆಲ್ ಲೆವೆಲ್ ಕಂಪ್ಯಾರಿಟಿವ್ಲಿ ಮಲ್ಪುನಾಗ I think competition ಉಂಡು ನಿಕಲೆ ಕಾಂಪಿಟೇಷನ್ ಉಂಡು ಬಟ್ ರೇಸ್ ಡುಲ್ಲರ್ ನಿಕಲು ಕೀಪ್ it going good. ವಾ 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 ವಾ, ನಿಕ್ಲೆಗ್ ಕಮೆಂಟ್ ಕೊರ್ಪುನದ ಒಟ್ಟು ಕೊಂಚ ಎಡ್ಡ ವಿಚಾರ ಬಂದಿರು ಗುರುವನ್ನೇ 13,000 ಕೋಟಿನ ಬ್ಯಾಂಕ್ ಹಿಡ್ದಿದ್ದ ಆ ಇಂಟ್ರೆಸ್ಟೆಡ್ ಟ್ಯಾಂಕರ್ ಹೋಲಿ ಗೌರ್ಮೆಂಟ್ಗೆ ಬಂದಿನಿ. ಬಹುಶಃ ಇನ್ನು ಬೇಗ ರೀಚ್ ಆವು ದಾಯಕ ನೇಮ್ ಪನ್ಪುಜಿ ಖಂಡಿತ ಇತ್ತೆ ನಮ್ಮೊಟ್ಟಿಗೆ ಉಪ್ಪುನಾರು ಪಾಕಿ ಹೆಗಡೆ. ಸೊ ಎಂಕಲ ಬರ್ಪುನರು. ಸೊ ಇತ್ತ ಗೊತ್ತಾನು ಅವು ಜನಕುಲೇ ಕತ್ತು ವಿಸಿಲು ಬೋರು ನೇತ್ರಾವಿದ ವಿಚಾರ ಏರ್ದೆತ್ತಿಲ್ಲ ವಿಸಿಲು ಪಾಡುವರು ನಿಖಲ್. Thank you so much. ಅಂಚನೆ ಪಾಕಿ ಹೆಗಡೆ ಈರ್ದಾದ ಒಂದು ಬಾರಿ ಒಂಜಿ ಪ್ರದರ್ಶನದ ಬಗ್ಗೆ. ಪೂರಚಂತಲ ಎಫರ್ಟ್ ಮಸ್ತ್ ಲೈಕ್ ಇತ್ತಂಡು. First of all congratulations to Nitin, what a sexy woman. Figure ತೂದು ಅಪ್ಸೆಟ್ ಆಯ್ತು ವರ ತಿರುಗ್ಲೆಂಜಿ ಅಪ್ಸೆಟ್ ಅತ್ತ ಅಪ್ರಿಷಿಯೇಟ್ ಮಲ್ತೊಂದು ಪೂರು ಏತ್ ಡೀಟೇಲಿಂಗ್ ಮಲ್ದೇರಾರು ಕಾನ್ಸೆಪ್ಟ್ ಏನಾಗಲ್ಲ ಇತ್ತಂಡ ಐಕ್ ಬಂದ ಮಾರನ ಬಾಡಿ ಕಾಂಪ್ಲಿಮೆಂಟ್ ಮಲ್ತೊಂದುಂಡು ಆ ಲೆಕ್ಕೊಡು ಅವ್ರನ್ನ ಎಕ್ಸ್ಪ್ರೆಷನ್ಸ್ I mean ಇಡೀ ಗ್ರೂಪ್ ಅವ್ರನ್ನ ಎಂಕ್ ಬೆಸ್ಟ್ ಎಕ್ಸಿಕ್ಯೂಷನ್ ತಾಗಂಡು. It was super. And Harish and every one Nitin Sudhir ಪ್ರತಿ ವರ ನಮ್ಮ ನಮ್ಮ ಎಫರ್ಟ್ ಲೈಕ್ ಮಲ್ದೇರು. ಎಂಕ್ ಸ್ಕ್ರಿಪ್ಟ್ ಒಂಚೂರು ವೀಕ್ ತಾಗಂಡು ಲಾಸ್ಟ್ ಟೈಮ್ದಲ್ಲ ಪರ್ಫಾರ್ಮೆನ್ಸ್ ತೂತ ನಮ್ಮ ಆ ಕಂಪೇರ್ಡ್ ಎಂಕ್ ತಗೊಂಡು ಫೈನಲ್ಸ್ಗೆ ಓ ಪರ್ಫಾರ್ಮೆನ್ಸ್ ಪ್ರತಿ ವರೆಲ್ಲ ಮಲ್ತೊಂದುಲ್ಲೇರು. ನಿಗಲ್ನ ಕಾಂಪಿಟೇಷನ್ ಬಾರಿ ಸ್ಟಿಫ್ ಇತ್ತಿನಟ್ ಹತ್ರ ನಿಗಲ್ನ ಪರ್ಫಾರ್ಮೆನ್ಸ್ ನನ್ನೆಲ್ಲ ಜಾಸ್ತಿ ಲೈಕ್ ಆತು. ನಿಗಲ್ನ ಎಫರ್ಟ್ಸ್ ಪೂರ ಚಂತಲ ಬಾರಿ ಶೋಕುಂಡು. Background score was super, messages were outstanding. ನಿಗುಲ್ ಏನ ಮೆಸೇಜಸ್ ಕೊಡ್ತಾರ ಅವು it touches the heart. So ಎಂಕ್ ಅವು ಮಸ್ತ್ like and over all very good performance. All the very best, thank you. ಅಂಚನೆ ಎಂಕಲ ಮ್ಯೂಸಿಕ್ ದರೆ ನಂಚರು ಎಂಕಲ್ ವೇದಿಕೆ ಲೇಪ ಶಂಕರ್ ಪನಗ ಎಂಕಲ್ ಏ ಆಸೆ ಕೊಂಕಣಿ ಪ್ರೋಗ್ರಾಮ್ ಅರೆ ತುಳು ತುಳು ಆರೆ ಕೊಂಕಣಿ ಬರ್ಪುಜಿ ಆಂಡ ಎಂಕಲ್ ಫೈನಲ್ ಮುಟ್ಟ ಎಟ್ಟೆ ಮ್ಯೂಸಿಕ್ ಕೊರ್ದು ಕೊಂಕಣಿ ಇಟ್ಲ ತುಳುಟ್ಲ ಫೈನಲ್ ಮುಟ್ಟ ಕೊಂದಿನಿ ಎಂಕಲ್ ಶಂಕರ್ ಆರ್ಲ ಒಂಜಿ ಎಂಕಲ್ ಸಪೋರ್ಟ್ ಟೀಮುಗು. ಸೊ ದಯಮಾಲ್ದವ್ರು ವೇದಿಕೆಗೆ ಬರು ಜೋರಾಯನ ತಾಟಿದ ಒರಟಾರని ಎದುಕೊಂಡ್ಗ ವೇದಿಕೆಗೆ ಜೋರಾಯನ ತಾಟಿ ಖಂಡಿತ ಅಂಚನೆ ಇತ್ತ ನಮ್ಮೊಟ್ಟಿಗೆ ಪುನಾರು ತುಳುನಾಡಿಗೆ ತುಳುವೆರೆಗೆ ಏತ್ ಬಂಗಾಲ ಆರೆ ತುಳುವೆರ್ ನೊಡ್ಡು ಗುಪ್ಪೇರು ತುಳುವೆರೆಗೆ ದಾದ ಬಂಗಾಲ ಇನ್ನು ಪರಿಹಾರ ಮಲ್ದು ಕೊರ್ಪುನಂಚನೆ ನಮ್ಮ ಕರ್ನಾಟಕ ಘನ ಸರ್ಕಾರದ ಸಚಿವರು ನಮ್ಮೊಟ್ಟುಗುಲೇರು, ಕ್ರೀಡಾ ಸಚಿವರು, ಯುವಜನ ಸಚಿವರು ಶ್ರೀಮಾನ್ ಅಭಯಚಂದ್ರ ಜೈನರು ದಯಮಲ್ತದ ಈ ಒಂದು ಕಾರ್ಯಕ್ರಮದ ಬಗ್ಗೆ ಪನೋಡು. ಪರ್ಕಳದ ಟೀಮ್ ಇನಿ ಬಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಡ್ತೀರಿ, ನಿಕ್ಲಿಗೆ ಅಭಿನಂದನೆ ಎಲ್ಲ. ತುಲೆ ಒಂಜಿ ಮಿನಿಸ್ಟರ್ನ ಬಾಯಿಡ್ ಬಾರಿ ಎಡ್ಡೆ ಆದ ಪನ್ಪಾವನಂಚಿನ ಒಂಜಿ ಭಾಗ್ಯ ದಿಕ್ಕದ ನಿಕ್ಲಿಗೆ ಖಂಡಿತವಾದ್ಲ. ಅಂಜನೆ ಈತ ನಮ್ಮೊಟ್ಟಿಗೂ ಹಿಂದೂ ಮುಖಂಡ ಅಂಜನ ನಮ್ಮ ಮಾತ ಮೋಕೆದ ಸತ್ಯಜಿತ್ ಸುರತ್ಕಲ್ ಉಲ್ಲೇರು. ಸೊ ಆರೆಗೆ ಎಂಚಾಣದ ಕೇರಳ ಅಂಜನ ಪುರ್ತು ಮಾತೆರ್ಲ ಪಂಡೇರು ರಡ್ಡ್ ಈ ಜಿಲ್ಲೆದ ಭಾರಿ ಮಲ್ಲ ಪ್ರಮುಖ ಸಮಸ್ಯೆದ ಬಗ್ಗೆ ಒಂಜಿ ಎಡ್ಡೆ ಸಂದೇಶವನ್ನು ಕೊರ್ಪಿನಂಚಿನ ಬೇಲೆಯನ್ನು ಮಲ್ತೇರು. ಬಹುಶಃ ಮಾತೇರ್ನ ಲೈಕ್ ಒಂಜಿ ಬಾರಿ ಎಡ್ಡೆ ಮೆಚ್ಚುಗೆ ಲೈಕ್ ವ್ಯಕ್ತ ಅಂಡ್ ಯಾಲ್ನ ಆ ರಡ್ಡ್ ಸಂದೇಶಗೋಸ್ಕರ ನಿಕ್ಲೆಗ್ ಅಭಿನಂದಿಸಾವೆ. ತಮಾಷೆದ ಬಗ್ಗೆ ಒಂಜಿ ಅನ್ನ ಅಭಿಪ್ರಾಯ ದಾಪನ್ನಾಗ ಮಸ್ತ್ ಕಾರ್ಯಕ್ರಮ ತೂವರಾಜಿಲ ಒಂಜಾತ ತುಳು ನಾಟಕನ ತೂತೆ ತೆಲಿಪಾವರೆ ಖಾಲಿ ರಡ್ಡರ್ಥದ ಡೈಲಾಗ್ ಬಣ್ಣ ಮಾತ್ರ ಜನಕುಲು ತೆಲ್ಪುನಂದತ್ತು ಎಡ್ಡೆ ಡೈಲಾಗ್ಲ ತೆಲ್ಪುನಂಚಿನ ಮಸ್ತ್ ಬಣ್ಣ ಜನಕುಲು ಮಸ್ತವೇನ ಸ್ವೀಕಾರ ಮಲ್ಪೆರೆ ಐಕಲ ಮಸ್ತ್ ತೆಲ್ಪೆರ್ ದಯದೀದ್ ಒಂತವು ಒಂಜಿ ಲಿಮಿಟ್ ತತ್ತಂಡ ಬಣ್ಣದ ಒಂಚೂರು ಆಣಿಕುಲು ಅವೇನೆ ಪಾತೆರೊಂದಿತ್ತ ಮಸ್ತ್ ಒಂದಿತ್ತ ಬಗ್ಗೆ ಒಂಜಿ ಚೂರು ಗಮನ ಕೊರಂಡ ಶಿವಣ್ಣ ಪಲ್ಲೆಕ್ಕನೆ ಗುತ್ತದ ಇಲ್ಲಂದು ಬಂಡಿರ ಅಂಡ ಗುತ್ತದ ಇಲ್ಲದ ಕಾರುಬಾರಲು ಬಂದಿರಂಜಿನ ಭಾರಿ ಮಲ್ಲ ರೀತಿ ರೈತ ಟೈಟಲ್ ಕೊರ್ನ ಟೈಟಲ್ ಐಕಲ ಒಂಜಾತ್ ಸರಿ ಬತ್ತು ಜಾನ್ ಜಾತ್ ಹೊಂದಾಣಿಕೆ ಬತ್ತು ಜಾನ್ ಅನಿಸುಂಡು ಒಟ್ಟುಗು ಎಡ್ಡೆ ವಿಚಾರಣೆ ಸಮಾಜ ಕೊರಿಯರ ಐಕನಿಕ್ಲೆ ಅಭಿನಂದನೆ. ಉಡಲಿಂಜಿನ ಸೋಲ್ಮೇಲು ಖಂಡಿತವಾದ್ಲ ಬಾರಿ ಎಡ್ಡೆ ಕಮೆಂಟ್ ದಿಕ್ಕಂಡು ಖಂಡಿತ ಬಲ್ಲೆ ನಿಕ್ಲೆಗ್ ಫೈನಲ್ ಬೈದಾರೆ ನಿಕ್ಲೆಗೆ ಇತ್ತು ಖುಷಿ ಅವನೊಂದು ಫೈನಲ್ ಹೋದಿನ. ಓ ಖಂಡಿತ ಜೋರಾಯನ ತಾಟಿದ ಹೊರಟು ಆಗ್ಲೇನು ಆಗ್ಲಿಕ್ಕೆ ಸೋಲ್ಮೆ ಸಂದಾಗ ಉಡಲಿಂಜಿನ ಸೋಲ್ಮೇಲು ಇನಿದಾಗಿ ಒಂಜಿ ಸಂಚಿಕೆನ ಮುಗಿಪುನಂಚಿನ ಪೊರ್ತು ಖಂಡಿತವಾದ್ಲ ತೆಲ್ತು ತುಪ್ಪರು ತೆಲಿಪಾವನಂಚಿನ ಪ್ರಯತ್ನ ಪ್ರಸಿದ್ಧಿ ಪರ್ಕಳ ತಂಡದಾಗಲು ಮಲ್ತದೇರು ಆಗ್ಲಿ ಉಡಲ್ ಸೋಲ್ಮೆನ್ ಚಂದ ಖಂಡಿತವಾದ್ಲ ನನ್ನ ದುಮ್ಮದ ಸಂಚಿಕೆಡು ನನಾದ ತೆಲಿಕೆ ನಿಕ್ಲೆಗೋಸ್ಕರ ಕಾತೊಂದುಂಡು. ಅಂಚನೆ 2 ಲಕ್ಷನ ಕೊನಪುನಕ್ಲಿ ಏರು ಖೇನ್ ಪ್ರಾಪರ್ಟೀಸ್ ಬೆಲೆ ತೆಲಿಪಾಲಿ ಎಸಲ್ ಮೂಜದ ವಿನ್ನರ್ ನಕಲಿ ಏರು ಈ ಪ್ರಶ್ನೆಗೆ ಉತ್ತರ ದಿಕ್ಕುನಂಚಿನ ದಿನಕುಲು ಕೈತಲ್ ಬರೋದುಂಡು. ಅಂಚನೆ ಇನಿ ಪಿದಡು ನಂಚಿನ ಪೊರ್ತು ಪಂಡ ನಾಡ ದುಮ್ಮದ ಸಂಚಿಕೆಡು ನನ್ನ ಒಂಜಿ ತಂಡನು ಎದುಕೊನು ನಂಚಿನ ಪೊರ್ತುಗು ಎಡಮಲ್ಪು ನಂಚಿನ ಪೊರ್ತು ಖಂಡಿತವಾದ್ಲ ಪೋಪನೆ ಕುದುಂಬು ಪನ್ಪುನಂಚಿನ ವಿಚಾರ ದಾದಾನ್ ಪಂಡಿದಾಣ ಅದ್ಭುತವಾದ ನಂಚಿನ ವೇದಿಕೆಯನ್ನು ಸೃಷ್ಟಿ ಮಲ್ಪಡು ನಾಡ ಸುಮಾರು ಜನತ ಬೆಂಬಲ ಉಂಡು ಸಹಕಾರ ಉಂಡು ಮಲ್ಲ ಸಹಕಾರ ಕೊರ್ನಗಲು ಖೇನ್ ಪ್ರಾಪರ್ಟೀಸ್ ಅಂಚನೆ Citadel developers Mata builders and developers Aruna masalas Sun premium refined sunflower oil ಅಂಚನೆ ರಾಯಲ್ ಗ್ರೂಮ್ ಮೆಗ್ಲಿಗೆ ಮಾತ ಉಡಲ್ ಇಂಜಿನ ಸೋಲ್ಮೆನ್ ಚಂದ ಒಂದಿಲ್ಲ ನನ್ನ ದುಮ್ಮದ ಸಂಚಿಕೆಡು ನನಾತ ತೆಲಿಕೆಗೋಸ್ಕರ ನಮ್ಮ ಕಾತೊಂದು ಬುಗ ಅಣ್ಣ ತೂ ಒಂದು ಬ್ಲೆ ನಮ್ಮ ಟಿವಿ. What a comedy.